ಹಾಯ್ ಹಲೋ ನಮಸ್ಕಾರ ಗಂಟೆ ನಾಲಾಂಡು ತೆಲಿಪುನ ಪೊರ್ತಾಂಡು ತೆಲಿಪುನ ಪೊರ್ತುಗು ಸಮಸ್ತ ವಿ4 ನ್ಯೂಸ್ ಚಾನೆಲ್ದ ವೀಕ್ಷಕರಿಗೆ ಮೋಕೆ ದಿಂಜಿನ ಉಡಲ್ದ ಸ್ವಾಗತ ಸುಸ್ವಾಗತ ಬಂದುಲೆ ತೆಲಿಪುನ ಪೊರ್ತು ಆಂಡು ಪಂಡಂಡ ಮಾತೆರ್ಲ ಒಂಜಿ ಕಾತೊಂದು ಪುನಃ ಪೊರ್ತು ತಮ್ಮ ಬೇನೆ ಬೇಜಾರನ್ನು ಮಾತ ಕಳೆಯೊಂದ್ರಿಗೋಸ್ಕರ ಸರಿಯಾಯಿನ ಪೊರ್ತು ಅವೇ ತೆಲಿಪುನ ಪೊರ್ತು ಬಂದಲೆ ಲಾಕ್ಡೌನ್ ಹಿಡ್ದವರ ಕೆಲವು ಮದಿ ಮೇಲೆ ಮಾತ ಉಂತುದು ಪೋತುಂಡು ಅಂಚನೆ ಕೆಲವರಿಗೆ ಸಂಬಂಧಲು ದೂರ ಆದು ಪೋತುಂಡು ಕೆಲವರು ಮದಿಮೆ ಆಪುನಕ್ಕಲು ಒಂಚೂರು ಟೈಮ್ಗೋಸ್ಕರ ಮದಿಮೆನ ದೂರ ಪಾಡೊಂದುಲ್ಲೇರು ಕೆಲವರನ್ನ ಕೆಲವು ರೀತಿಯ ಸಮಸ್ಯೆಲು ಉಪ್ಪುಂಡು ಕೆಲವರಿಗೆ ಪೊದುವೆ ಸೆಟ್ ಆದು ಪೂಜಿ ಅಂಚಿಂತವಲು ಇನಿ ಅಕಲ್ನ ಬಂಗನ ತೂದು ಎಂಕ್ಲು ಸ್ಟುಡಿಯೋಗಳು ಎತ್ತೊಂದು ಬೈದ ಪೊದು ಪದ್ಮನಾಭೇರು ಹಲವಾರು ಜನಕ್ಲಿಗೆ ಇನಿ ಮುಟ್ಟ ಒಂಜಿ ಸಮಾಜ ಸೇವೆದ ರೂಪಡು ಪೊದುನು ಸೆಟ್ ಮಲ್ತು ಕೊರ್ದು ಅಕಲ್ನ ಲೈಫ್ನ ಸೆಟ್ ಮಲ್ತು ನಂಚಿನ ಕೀರ್ತಿ ಪೊದು ಪದ್ಮನಾಭರಿಗೆ ಸೇರುಂಡು ಅಂಚಿಂತ ಒಂಜಿ ವ್ಯಕ್ತಿನ ನಮ್ಮ ಇನಿ ಸ್ಟುಡಿಯೋಗೆ ಲೆಪಡಾದು ಅರಡಂಚೂರು ಪಾತೆರ್ಗ ತೆಲಿಕೇನು ಪಟೋನ್ಗ ಪನ್ಪುನ ದಿಟ್ಟಿಡು ನಿಖಲ್ನ ಎದುರುಗು ಬೈದ ನಿಖಲು ಎಂಕ್ಲಿಗೆ ಕಾಲ್ ಮಲ್ಪನಂಚಿನ ನಂಬರ್ 0824224040 ಅಂಚನೆ 0824224050 ಅಂಚನೆ ನಿಖಲ್ಡ ಕುಸೇಲ್ದ ವಿಡಿಯೋ ಸಿತ್ತಂಡ ಎಂಕ್ಲಿಗೆ ಕಡಪುಟ್ಟಂಚಿನ ನಂಬರ್ 9243306874 ಮದಪಚ್ಚಿ ನಿಖಲು ಕಾಲ್ ಮಲ್ಪ್ಲೆ ಅಂಚನೆ ವಿಡಿಯೋಸ್ ಕಡಪುಡ್ಲೆ ಪನೊಂದು ಇನಿತ ದಿನದ ಕಾರ್ಯಕ್ರಮದ ಅತಿಥಿ ಪೊದು ಪದ್ಮನಾಭರೇನು ಇನಿತ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡ್ಗ ಪದ್ಮನಾಭಣ್ಣ ಓ ಪದ್ಮನಾಭಣ್ಣ ಇಂದ ಪೊಣ್ಣು ಅಂತ ಕಪ್ಪಂಡು ಅಂದಂದು ಅವ ಅವು ಬೇತ ಉಂಟಿದಿನ ಫೋಟೋ ಎತ್ತನ ಕಡಪು ಈರಿ ಏರೇಕಿ ಎಂದೆ ಸ್ಟುಡಿಯೋ ಡುಲ್ಲಾರಿ ಸ್ಟುಡಿಯೋ ಡುಲ್ಲಾರಿ ಎಂಗ್ಲ ಕಾರ್ಯಕ್ರಮ ಶುರು ಅಂಡು ಅಂದ ಒಂಜಿ ಜನಕ್ಲೆ ಒಂಜಿ ನಮಸ್ಕಾರ ಕೊರ್ಲಿ ನಮಸ್ಕಾರ ಮಾತಾಡಿ ಯಾನು ಪೊದು ಪದ್ಮನಾಭ ಅಂದು ಬಾರಿ ಸ್ವಾಗತ ಇರೆಗೆ ಸುಮಾರು ಜನತ ಬೊಕ್ಕ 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 ಪಾತೇರು ಸುರುವಾಂಡು ಅವ ಪಲ್ಲೆ ಪಲ್ಲೆ ಅನ್ನ ಪಲ್ಲೆ ಏರೇಗೆ ಶುರು ಆಪಿ ಪೊದು ಪೊದು ತವೂರ ಗಡಿಬಿಡಿ ಬುಡುಬುಜಿರಗಳು ಸರಿ ಇರು ಸುಮಾರು ಪೊದು ಮಲ್ತದಾರಂದು ಕೇಂದ್ರ ಇರೆಗೆ ಬಿರುದುಲ ತಿಕ್ಕಂದು ಸಂಬಂಧ ಸೇತು ಬೊಕ್ಕ ಅಂತು ಅರ್ಥ ಜನಕ್ಕೆ ಇರೆ ಗೊತ್ತಾಪುಜ ಸ್ಟುಡಿಯೋ ಡುಲ್ಲಾರ ಇರ್ ಫೋನ್ ಅನ್ನು ಸ್ವಿಚ್ ಆಫ್ ಮಾಡ್ತಿದ್ದಿಲ್ಲ ಅಂತಲೇ ಸೈಲೆಂಟ್ ಮಾಡ್ದಿಲ್ಲ ಸೈಲೆಂಟ್ ಮನ್ಪೆ ಬೊಕ್ಕ ಮನ್ ಒಲ್ತೊಲ್ತು ಮಾತ ಜನ ಬರ್ಪೇರ ದೇವರಿಗೆ ಸ್ಟುಡಿಯೋ ಪಂಡ ಒಂಜಿ ಸೆನ್ಸ್ ಎಲ್ಲೆ ಸೆನ್ಸ್ ಜೀವನ ಇತ್ತೆ ಇರು ಪೊದು ಇರ್ನ ಪೊದುತ ಇಂಚ ಸುರಾಂಡ್ ಪೊದು ಇಂಚ ಸುರಾಂಡ್ ಬಂದಾಗ ಒರ ಇಲ್ಲದ ಬರಟ್ಟು ಇಂಚೆನೆ ಕೆಲ್ದಕ್ಕಳು ಎಂಕಲ ಒಂಜಿ ಎಡ್ಡೆ ಜಾತ ಒಂಜಿ ನಿಮಿಷ ಇರ್ ಪುಚ್ಚ ಬಂದಾಗ ಪುಚ್ಚ ಅಡ್ಡ ಬರಬಲ್ಲೈತಿ ಒಂಜಿ ಕಾಲರ್ ರೆಡಿ ಇಲ್ಲ ಪಾತ್ರಿಗೆ ನಮ್ಮ ಹಲೋ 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 ನಮಸ್ಕಾರ ಏರ್ ಪಾತ್ರೆಲ್ಲ ಬರ್ಲಿ ಮಾನಿಡ್ತು ಬಾಲಕೃಷ್ಣನ ಪಲ್ಲೆ ಬಾಲಕೃಷ್ಣ ತೆಲಿಪುನ ಪೊರ್ತುಗು ಸ್ವಾಗತ ನಮ್ಮೊಟ್ಟಿಗೆ ಪೊದು ಪದ್ಮನಾಭರಿಲ್ಲ ಏನಕ್ಕೆ ಮದ್ನಾತನ ಮದ್ಮೆ ಆವಡು ನಿತ್ಯನಾ ಮದ್ಮೆ ಆವಡು ಪೊಣ್ಣು ಮಾತಾಡಿದ್ದೆ ಅಂತ ಲಾಕ್ಡೌನ್ ಪುರಾಣಿ ಬೆಟ್ಟಿಗೆ ಪೊಣ್ಣು ಕೈಗರಿ ಇತ್ತು ಪುಣ್ಣು ಕೈಕರಿಲ್ಲ ಬಾಲಕೃಷ್ಣರೇ ಪೊಣ್ಣು ಕೈಕರ್ನಾಗ ಈರ್ ಕಾರ್ದಲ್ಲ ಕೊರಡಿತ್ತು ಅದೇ ಕಾರ್ ಕೊಡ್ತಾ ನನಗೆ ಹಾಲು ಪಂಚದಾಗ್ತದೆ ಇತ್ತ ಆರೋಗ್ಯದಾಲ ಸೊಲ್ಯೂಷನ್ ಉಂಡ ಬೇತ ಪೊದ್ದುತಾಲ ಈಡ ಉಂಡ ಬಾಲಕೃಷ್ಣ ಬಂದು ಬಾಲಕೃಷ್ಣರ ಯಾರು ಪದ್ಮನಾಭಿ ಒಂದು ಏತು ವರ್ಷ ಅಂದಿರೇಗ ಎಂಟು 35 ಒಲ್ಲತ್ತಪ್ಪ ಇನ್ನಿ ಕೋಟಿ 35 ವರ್ಷ ಮದ್ಮನಾಭಿ ಇಲ್ಲಲ್ಪ ಎನ್ನ ಮಾನ್ಯನ ಕಲ್ಲಡ್ಕದ ಪೊದು ಉಂಡ ಆಪರ ವಾರಿಸೋದಕೊಂಡು 33 ವರ್ಷ ಅಂಡು ಬೇಲೆ ಗೋಪಾಲು ಬೇಲೆ ಅಂದ್ರೆ 33 ಅಂಡು ಒಂದು ಅಭ್ಯಾಸ ಇಲ್ಲ ಆನೆ ಬೇಲೆ ಎಡ್ಡ ಬೇಲೆ ಉಂಟು ಕಂಪ್ಯೂಟರ್ ಎಂಚಿ ಸಂಖ್ಯೆ ಕಂಪ್ಯೂಟರ್ ಬೇಲೆ ಅವು ಅಂತೆ ಅಂದ್ರೆ 15 ಅಡ್ಡಿಲ್ಲ 15 ಅಡ್ಡಿಕ್ಕೆ ರೇಂಜಿನ ಬೆಳಗೈದೆ ತೊಂದೆ ಅಂದೆ ಹೊನ್ನತೆ 15 ಕುಸಾಲ ಆತನತೆ 15 ಅಡ್ಡಿಜ್ಜಿ 25 ತಲ ಬೊಕೊಂಜಿ 5 ತಲುಂಡು 5 ತಗೊಂಡ ಬಾಲೆ 25 ತೊಂಜಿ ಬಂದು ಮದ್ಮೆ ಆತನ ಈಗ ಅವಚ್ಚಿ ಆಸೆ ತುಲೆ ಜನಪ್ಲಿ ಆಸೆ ಜಾಸ್ತಿ ಉಂಡು ಎಲ್ಲರಿಗೆ ಮದ್ಮೆ ಆದ ಒಂಜನ ಸಂಖ್ಯೆ ತೀರುಜಿ ಇರು ರಡ್ ಕೆಲವೊಂದುಲ್ಲ ಅಂದ್ ಬಾಲಣ್ಣ ಎನ್ನ ನಂಬರ್ ಕೊರ್ಪ ಬರ್ಪುನ್ ಐಕೊಂಜಿ ಫೋಟೋ ಕಾಡ ಬರ್ಲಿ ಎನ್ನ ಅವೇ ಉಂತಿದಿನ ಫೋಟೋ ಕಾಡ ಬರ್ಲಿ ಅವೇ ಉಂತಿದಿನ ಇಡೀ ಪಟ್ಟ ಬಣ್ಣ ಅರ್ಧ ಪಟ್ಟಾಡು
ಕೈಕಾರ್ ಸಾರಿ ಜಿನ್ನ ಗೊತ್ತಾಗ್ತದೆ ಕೈಕಾರ್ ಅವೇ ಡ್ರೆಸ್ ಮಾಡೊಚ್ಚಿ ಒಂಜಿ ಇಲ್ಲಿ ಚಡ್ಡಿ ಮಿನಿ ಬಾರ್ದು ಫೋಟೋ ಕಡಬರ್ಲಿ ಅತ್ತೆ ದಾತೆ ಅಚ್ಚೆ ಸ್ಟುಡಿಯೋ ಏರಲ್ಲ ಫೋಟೋ ತೆಪ್ಪೇರ ಅತ್ತಿ ಇಲ್ಲರ್ದಿತ್ತ ಮೊಬೈಲ್ ತೆಪ್ಪೇರ ಅಬ್ಬುಜ ಇಲ್ಲರ್ ಮೊಬೈಲ್ ದಾತ ಬೋತಂದಿಲ್ಲ ಬಾಲಕೃಷ್ಣರ ಕಲಾವಿದೆ ಆರ್ಟಿಸ್ಟ್ ಒಂದು ಓತಂಡಾಡು ನಮ್ಮ ಓ ನಮ್ಮ ಕಲಾವಿದರ ನೆಲ್ಲೇಡಿ ದಯಣ್ಣ ನಾಕಲ್ಲ ಬಾಲಣ್ಣ ಗೊತ್ತಾನು ದಯಣ್ಣ ಪೊದು ಬಂದಿದ್ ನೀರು ಕೇಳಿ ಅಲ್ಲೇ ನಿಖಿಲ ತಂಡದ ಯಜಮಾನ್ರಿ ದಯಣ್ಣಗೆ ಪೊದು ಬರ್ತೀನಿ ಮೇರಿ ಯಾ ಬಂದಿದ್ದೀನಿ ಎಂಚಿನ ಪೊದಿ ಎಂಚಿನ ಮದಮ್ಮೆ ಒಂಜಿ ಚೆಕ್ ಪಂದು ಪ್ರಯೋಜನ ಹೆಚ್ಚು ಬಾಲಕೃಷ್ಣ ಎಡ್ಡ ಆರ್ಟಿಸ್ಟ್ ಪರಿಚಯ ಉಂಡಾರಲ್ಲ ಇತ್ತ ವರ್ರನಿಗೆ ಗೊತ್ತಾಯ್ಸಿ ಬಾಲಣ್ಣ ಈಗ ನಾಟಕಕ್ಕೂ ಪೋರಂಚಿನ ಸೂಟಾಪಿನಂಚಿನ ಒಂಜಿ ಪೊದು ಯಾಣ್ಣಾಡು ಆಂಡತ್ತ ಅದೇ ನಂಬರ್ ಒಂಜಿ ಫೋಟೋ ಕಡಪ ಬಾಲಕೃಷ್ಣರ ಕಾಲ್ ಮಾಡ್ತೀನಿ ಮಸ್ತ್ ಥ್ಯಾಂಕ್ ಯು ಇರ್ನ ನಂಬರ್ ಅಡೆಪು ಅಂದ ಜೆರಾಕ್ಸ್ ಮಾಡ್ಪ ಆಯ್ತಾರಪ್ಪ ಆಧಾರ್ ಕಾರ್ಡ್ ಏರೆಗೆ ಬಂದ್ಪುನೀರಿ ಫೋನ್ ಈತ ಕೂಡ ಒಂದು ಕಾಲರ್ ರೆಡಿ ಇಲ್ಲ ಆರಡ ಪಾತ್ರನ ಮತ್ತೆ ಮೊಬೈಲ್ ದೀಲಿ ಹಲೋ ಹಲೋ ನಮಸ್ಕಾರ ವಿನಾಯಕಣ್ಣ ನಮಸ್ತೆ ಏರ್ ಪಾತ್ರನ ಬರ್ಲಿ ಪೂಜಾರಿ ಕುವೈಟ್ ಮಹೇಶ್ ಅಣ್ಣ ನಮಸ್ಕಾರ ಎಂಗ್ಲ ಕುವೈಟ್ ಪರ್ಮನೆಂಟ್ ಕಾಲರ್ ಎಂಗಳೊಟ್ಟಿಗೆ ಪೊದು ಪದ್ಮನ ಬೆರುಲ್ಲೇರಿ ಮಹೇಶ್ ಅಣ್ಣ ಇರೇ ಮತ್ನಾತನ ಫೋನ್ ಮಾಡ್ತೀನಿ ಪಾತ್ರ ದಾಲೊಂಜಿ ಡೀಲಿಂಗ್ ಆಪನ ನಮಲ್ಪ್ಲಿ ಮೈಸಣ್ಣ ಫಾರಿನ್ ಪುನತೆ ಫಾರಿನ್ ನಮಸ್ಕಾರ ಪದ್ಮನಾಭರೇ ನಮಸ್ತೆ ಅದು ಮದ್ಮೆ ಆತು ಜೋಡು ಅದೇ ಈಗ ಮದ್ಮೆ ಆತಿದ್ದೆ ಏತ್ ವರ್ಷ ಅಂಡಿ ಒಂಜಿ 20 ತಾರೀಕು 25 ಆಯ್ನಾತೆ ಅತ ಮದ್ಮೆ ಅಂಡ್ ಏತ್ ವರ್ಷ ಅಂಡಿ ಇರುವ ಕರಿಬೇಕು 25 ಬೊಕ್ಕ ಏತಾಪನು ವರ್ಷನೇ ಬಂದಿ ಅಣ್ಣ ವರ್ಷ 20 ತಾರೀಕು 21 ವರ್ಷ ಅಂಡಿ 21 ಜಾಸ್ತಿ ಐನರ ಸೀಟ್ ತೊಂಜಿ ಪೊನ್ನಾವಡು ಐನರ ಫೀಟ್ ದ ಪೊನ್ನಾವಡಿಗೆ ಐನರ ಫೀಟ್ మీరు మరత మిల్లు తలక అతే మరత మిల్లు ಮತ್ತೆ ರೀಪು ಕೇಳಲಕ ಏನು ಐನರ ಫೀಟ್ ಅನ್ನು ಜಾಸ್ತಿ ಗೊತ್ತಿಯಾದ ಬಲ್ಲಿ ಅತೆ ಈ 8 ವರ್ಷದ ಬೋಡಿ ಇತ್ತೆ ಇರೆಗೆ 21 ಬನ್ ಪಾರಿರು ಅಂದ್ರೆ ಇಂದು 21 ಎತ್ತ ಸ್ವರಾತ್ತಿ ಇಂದು 38 ಸ್ವರ ಒಂದು 38 ಇದು ಸುಳ್ಳು ಮಾಡೊಂದಿದ್ದಾರತ ಎಲ್ಲ ಪುನ್ನನೆಗೆ 21 ತಾರೀಕು 22 ಆಗಿದೆ ಅಂದ ಒಂದು 20 ವರ್ಷದ ಒಂದು ಆಪರ ಎಡ್ಡ ಕಲ್ತದಲ್ಲ ಪೊಣ್ಣು ಎಡ್ಡ ಒಂಜಿ ಸಂಸಾರದ ಒಂಜಿ ಫ್ಯಾಮಿಲಿ ಬ್ಯಾಕ್ ಗ್ರೌಂಡ್ ಇತ್ತಿನ ಪೊಣ್ಣು 20 ವರ್ಷ ಉಂಡು ಆಪರ ಬಾಲ ಕಲ್ತೊಂದಿಲ್ಲ ಅಲ್ಲ ಮೀರೇ ಮದ್ಮೆ ಬೊಕ್ಕ ಕೂಡ ಕಲ್ಪೋಲ್ಲ ಅವ ಅಂಚಿನವ ಅತ್ತ ತೆಂಗ ಶುರು ಮಾಡೋಡು ಮದುವೆ ಅದು ಫಾರಿನ್ ಎತ್ತುಕೊಂಡಪ್ಪ ಅದು ಮೂಲೆ ಕುಲ್ಲ ವರ ಅಂತ ಫಾರಿನ್ ಈರ್ನೊಟ್ಟಿಗೆ ಫಾರಿನ್ ಎತ್ತೊಂಬಪ್ಪರ ಹತ್ತು ಮೂಲೆ ಕುಲ್ಲ ವರ ಅದಕ್ಕೆ ಹಲೋ ಒಂಜಿ ಎಡ್ಡೆ ಪೊದು ಉಂಡಿಗೆ ಒಂಜಿ ಎಡ್ಡೆ ಪೊದುಂಡು ಕಲ್ತೊಂದುಳ್ಳವರಿಗೆ ಹಲೋ ಫೋಟೋ ಕಡಪುಡು ಅರ್ನಲ್ ಒಂಜಿ ಫೋಟೋ ಪೋಡು ಬನ್ನಿ ಈರ್ನಲ್ ಒಂಜಿ ಒಂದು ದಿನ ಫೋಟೋ ಬೋಡು ಒಂದು ದಿನ ಅಂಗಿ ಬಾಗಿ ಖಾಲಿ ನೆಟ್ ಶಾರ್ಟ್ಸ್ ಹಲೋ ಬಹುಶಃ ಕಾಲ್ ಕಟ್ ಆತಂತ ಜೋಡಿ ಪಾಪ ಅವು ಪುದು ಆಂಡ್ ಬಣ್ಣಗ ಅಟಲಟಿ ಆಯರ ಬಣ್ಣಗ ಎಕ್ಸೈಟ್ಮೆಂಟ್ ತಡೆ ತಿಜ್ಜು ಫೋನ್ ಅಗ್ಗೆರ ಮೀನ್ ಫೋನ್ ಅಗ್ಗೆರ ಪನಿಯರ್ಲ ಸಾಧ್ಯ ಪನೊಂದಿತ್ತಾರೆ ಸುರುತ್ತಬಹುದು ಫೋನ್ ಉಲ್ಲ ಇದೆ ಸುರುತ್ತಬಹುದು ಸುರುತ ಇಲ್ಲದ ಬರಿತಾ ಎಂಚಿನ ಪುದಾರು ಒಂದು ಲಿಂಗ ಬನ್ನೆ ಅಂದು ಒಂದು ನಿಮಿಷ ಒಂಜಿ ಇಂಗ್ಲ ಪರ್ಮನೆಂಟ್ ಕಾಲರ್ ಒಂಜಿ ರೆಡಿ ಉಲ್ಲ ಆಂಡನ್ ಪಾತೆ ಹಲೋ ನಮಸ್ತೆ ನವೀನಾಂಜನ ಪುತ್ತೂರು ಅಂದು ಏರು ಎಂದು ಇದು ಎಂಕ್ಲಜಿ ಡೈಲಿ ಕಾಲರ್ ಎಂಗ್ಲ ಮಿತ್ತ ಅಭಿಮಾನ ಮತ ಜಾಸ್ತಿ ಎಂಗ್ಲ ಕಾರ್ಯಕ್ರಮದ ಮಿತ್ತು ಬೇರೆ ಬಾರಿ ಅಭಿಮಾನ ಅವಕ್ಕೇನಿಗ ನವೀನಣ್ಣ ನಮಸ್ತೆ ಇನಿ ಎಂಗ್ಲೊಟ್ಟಿಗೆ ಪೊದು ಪದ್ಮನ ಬೆರಲೇರು ఒక్క మురళి నుంచి బాగా లెతం పొందుతారు ఏ ఇరకు బరితులದ బాల లెతోపిన అభ్యాసం ఉండు
ಅವು ಇತ್ತೇನೆ ಪಂಚ ಅವು ಅದು ಗೊತ್ತಾವು ಇತ್ತೇನೆ ವಿಷಯ ಏನ ಪಾತ್ರ ಯಾನು ಪದ್ಮೆ ಗೊತ್ತಾನ ಏತ್ ವರ್ಷ ಇರಾಗಿ ನಾಯನನ್ನ ಎಂಕ ಈರಿಗೆ 7 ವರ್ಷದ ಬೋಡ 8 ವರ್ಷ ಆಯ್ತು ನಿಂಗೆ 27 23 ಬರ್ತೀನಿ ಅದ ಸರಿ ಬರಲ್ಲ ಈರ್ ದುಮ್ ಪೋಂದಿಲ್ಲಾರು 27 23 ಹಾಜರಿ ಎತ್ತಲೆಕ್ಕ ಪೋಂದಿಲ್ಲ 33 ಆತನ ಅದೇ ಓಕೆ ಇರೆ 33 ಮಾನಿದೊಂಜಿ ಪುಣ್ಣು ಮೆರಗ ಮನ್ಪುಗನ ಮಾನಿದೊಂಜಿ 30 ಆವೆ పొన్ను అది మంచిది ఈర్న రేట్ ఎంత వన్నే ఎన్న రేట్ దాలెద్ದಿಂದೆ ನಿಕುಳು ಮದುಮೆಗೆ ಎಂಚ ಖರ್ಚು ಮನ್ಪೋರ ಐತ ಮಿತ್ ಅಂದ ಇತ ತುಲೆ ಇರು ಬಂಗಾರ ಏತತ ದೊಪ್ಪರ್ ಕುಂಟು ಏತತ ದೊಪ್ಪರ್ ಹಾಲು ಏತತ ಬುಕ್ ಮನ್ಪರ್ ಕ್ಯಾಟರಿಂಗ್ ಏತತ ಬುಕ್ ಮನ್ಪರ್ ಐತ ಮುಖಾಂತರ 80% ಪ್ರತಿ ಒಂಜಿಟ್ಲ 80% ಇಂಕ್ ಕಮಿಷನ್ ಇಡಿ ನಿಕುಳ ಮದ್ಮೆದ ಏತ ಖರ್ಚು 80% పొన్ను ಗುರುತೆ ಅದ್ ಪೊನ್ನು ಇರಿಗೆ ಮಂತ್ ಕೊರ್ಪೆ ಈ ಬರ್ತಾನೆ ತೂತೆ ಜಿಲ್ಲೋ ಕೇಳ್ತೆ ಈರೆ ತೂತಾರ ಇಲ್ಲೋ ಕೇಳಿ ಬಂದ ಒಂಜಿ ಪೊಣ್ಣು ತೂತೇರಿಗೆ ಇಲ್ಲೋ ಕೇಳ ಆರ್ಮನಿ ಮೊದಲು ಅಂದ ಆರ್ಮನಿ ಮೊದಲು ಈರೆ ಇಲ್ಲೋ ಕೇಳಿ ಪೋಯಿನಲ್ಪ ಕತ್ತಿ ಎಂದ ಪೊಂಜ ಸಾವಲ್ ಪಾತೇರ್ನ ಅದೇ ಒಳ್ಳೆ ಇರುತ್ತೆ ಅಡಿಗೆ ಪುರಂದಿರೇನರಿ ఒక మేస్త్రులు ఒక వాస్తులు పురొల్లే ఉప అంటే ఆర్మ పుర గుర్తుంది ఇంకిత ఈరిత మైరు పోదే నీకు అతి యానిత బత పాతేరోడే ఇత ఈరు వచ్చి ఇంకన వంట ఈ ముపరేల ఆచర్లు ఈ మొదలు కొరడు వంట ఇంకన పాతేరోడు ఇంక అక్కల అಪ್ಪಮ್ಮನ ಡೀಟೇಲ್ಸ್ ಒಂಜಿ ಕಡಪುರ್ಲೆ ಈರು ಸೀರೆ ಬರೇ ಗೊತ್ತಿಲ್ಲ ಅತ ಬರ್ಪ ಎಂಕ ಐಕ ಬರ್ನಗ ಒಂಜಿ ಸೀದಾ ಬತ ಪಾತೇರ ಅಪ್ಪನ ರೆಡಿ ಮಂತ ಬರ್ಬೇಡ ಅದೇ ಬೊಕ್ಕ అలాగే మెగ్గె ఫల ఉల్లేరా అందు ಒಂಜಿ ಒಂಜಿ ತೂಡು ಅವೇ ಅವು ಇದು ಈರು ಇಲ್ಲರೆ ಕಡಿಮೆ ಆಡ ಬೊಕ್ಕ మెగ్గె ಫಲ ನಗ ಹಾಕು ಯಾಂ ಪತ್ರ ಪಾತರ್ನಾಗ ಹೆಚ್ಚು ಕಡಿಮೆ ಆಡಿಂದ ಮೆಗ್ಗೆ ಫಲ ಇತ್ತೇರ್ನಂಡ ಹಾಕ್ಬಿಡತ್ತೆ ಮಾಮೂನ ನಕುಲ್ ಮತ್ತೆ ಇತ್ತಂಡ ಅಂಚಿಂತದಾಲ ಸಿಚುವೇಶನ್ ಆಯ್ರ ಬಲ್ಲಿತುಲೆ ಇದು ಅಡಿಗೆ ಗುರ್ತೋಡು ಬಲೆ ಇತ್ತು ಮಾತಿರ ಜನಕ್ಕೆ ಬಿನ್ನೀರು ಬರಲೇ ಇರ ಕಂಟ್ಲೆ ಆಚೆ ಬಾರ್ದು ಬಲ್ಪೆ ಇರೆಗೆ ಈ ಸಲ ಮದ್ಮೆ ಮಂತದೇ ಅನ್ನು ತೀರು ನಾತೆ ಆರೆ ಈ ವಾರ್ಡ್ ಮದ್ಮೆ ಮಾಡ್ತಾರ ನನ್ನ ಬಕ್ಕ ಈ ತೀರುವಾರ ತೀರು ಅಂಚತ್ತಿ ಅವನಿಗೆ ಕನ್ನಡ ಬರಬೇಡ ನಾನು ಮಾಡಿಯೇ ತೀರುತ್ತೇನೆ ಅದೇ ಥ್ಯಾಂಕ್ ಯು ವೆರಿ ಮಚ್ ಕಾಲ್ ಮಾಡ್ತೀನಿ ನನ್ನೇ ನನ್ನ ಇತ್ತೇರ್ದು ಬೊಕ್ಕ ಬೆಡ್ರೂಮು ಮಂಚ ರೆಡಿ ಅನ್ಪೇರ ಅರೆ ಫರ್ನಿಚರ್ ತಾನೆ ಬೇಲೆ ಅಪ್ಪನ ಮಂಚ ಮತ ಬೂರ್ಲಿ ಇಲ್ಲ ನರಮನಿಗೆ ಮದುವೆ ಆಯ್ದಿನ ಆಕಯ ಬಂದು ಮದುವೆ ದಿನ ಕೈತಲ್ ಕಾಲರ್ ಅಂತ ಇರಗೋಲ್ಲ ಕಮಿಷನ್ ವ್ಯವಸ್ಥೆ ಹಲೋ ಹಲೋ ನಮಸ್ಕಾರ ಸರ್ ನಮಸ್ತೆ ನಮಸ್ತೆ ಏರ್ ಪಾತ್ರ ಬರ್ಲಿ ನಾನು ರಾಜೇಶ್ ಗಂಧಕಾಡು ಒಂದು ರಾಜೇಶ್ ಅಣ್ಣ ನೇರ್ಲ ಒಂಜಿ ಪರ್ಮನೆಂಟ್ ಕಾಲರ್ ಎಂಕ್ಲಿ ಅಂದ ರಾಜೇಶ್ ಅಣ್ಣ ಇನ್ನು ಎಂಗ್ವೇಟಿ ಸ್ಟುಡಿಯೋ ಪೋತು ಪದ್ಮನಾಭ ಇರಲಿಲ್ಲ ಅವೇ ಪದ್ಮನಾಭಣ್ಣ ನಮಸ್ಕಾರ ಪದ್ಮನಾಭಣ್ಣ ನಮಸ್ತೆ ಇದೇನು ಓಲು ನಾಡು ನೀ ಗುರ್ತದಿಕ್ಕಿದೆ ಇದು ಏತ ನಂಬರ್ ಚೇಂಜ್ ಮಾಡ್ಬಾರ್ದು ಎಂಕಲ ಪೊದುತ್ತ ಬೇರತೆ ಕೆಲವು ಪೊದು ಸರಿಯಾಯ್ದಿನ ನಾ ಆಯ್ದು ಎಡ ನೆರ್ಪೇರಿ ಐಕ್ ಬೊಕ್ಕ ಅಕ್ಲೆ ಕೊರ್ನ ನಂಬರ್ ಎಂಕ್ಲ ಯೂಸ್ ಮಾಡ್ಬುಜಿ ಬೊಕ್ಕ ಅವೇನ್ ದಕ್ಕುನ್ ಬೇಕದೆ ತೊಂದು ನಾನು ಇಲ್ಲೇನು ಓಲೋ ನಾಡು ಬೊಕ್ಕ ಇದೇನು ಸ್ಟುಡಿಯೋ ಬರ್ಬಾರಂದು ಗೊತ್ತಾ ನಂಚ ಕಾತು ಲೈನ್ ದೇತೊಂದು ಯಾನಿತ್ತೆ ಪಾತೆ ಪದ್ಮನಾಭನ್ ಎನ್ನೊಂಜಿ ಪೊದುತ್ತ ದಾದಾನ್ ಪದ್ಮನಾಭನ್ನ ಇದ ಪಂಡದು ಒಂಜಿ 2 ವರ್ಷ ಅಂದು ಅಂದ್ರೆ 2 ವರ್ಷ ಅಂದ ಆನೆ ಒಂಜಿ ಯಾನು ನಮ್ಮ ಒಲ್ತ ಗೊತ್ತುಂಡೆ ಅತ್ತೆ ಏರಿಗೆ ಬೋದು ರಾಜೇಶ್ ಅಣ್ಣ ಅರಿಗೆ ಒದು ಎಂಕಿ ಬೊಕ್ಕ ಈರು ಇಲ್ಲು ಕಟ್ಟದ ಮಾತ ಈರ್ನ ಸಂಸಾರ ಸೇರ್ದು ಬೊಡೆದು ಜೋಕುಲು ಮಾತ ಸೇರ್ದು ಕೋರ್ದಾಗ ಚಿಪ್ ಮಾತ ಮಲ್ತಾರಿಯೇ ಅಂತೆ ಹೌದು ಆಡೆ ಗೊತ್ತುಂಡೆ ಇಲ್ಲು ಪೂರ ಕಟ್ಟದು ಈತಂದು ಆಡ ಪೊದು ಸೆಟ್ಟ ಒಂದು ಜನ ವಿಷಯದಾದ ಗೊತ್ತುಂಡೆ ಒಂದೇ ಎಲ್ಲಿಯ ತೋಟ ಉಂಟು ಬಜ್ಜೆ ಬೆಜ್ಜರ ಜನ ಇಜ್ಜಿ ಈ ಕರೋನಾ ಬತ್ತ ಗೌಡ ನಕಲು ಪೂರ ಒಂಜಿ ಊರು ಬೋತೇರು ಅಂತ ಮತ್ತೆ ಈ ರತ್ನ ಬತ್ನಾಪಾರ ರಡ್ಡತ್ತಪ್ಪ ಅಂದು ಸುರುತಾನೆ ಯಾನ 2 ವರ್ಷ ಹೊಡೆದು ಎರಡ ನಮ್ಮ ಪದ್ಮನಾಭನ್ನಡ ಪನ್ನೊಂದಲ್ಲ ಈ ಜನ ಒಂಜಿ ನಂಬರ್ ಕೊರ್ನ ಕುಡೋರ್ ಅದಿಕ್ ಪೂಜಿ ಮಾಡಿ ರಾಜಸನ್ನ ಅವು ಮೇರೆಗೆ 2 ವರ್ಷ ದುಂಬು ಮರಿಯಲ್ಲ ಒಂಜಿ ಪೊಣ್ಣು ತೋಚ್ ಪದಿತ್ತೆ ಆ ಪೊಣ್ಣು ಬಂದ ಅಂತ ಚಂಡಿ ಅದು ಬೈತನು ಗೊತ್ತಲ್ಲಿ ಅವು ಮೇರೆ ಗೊತ್ತು ಅವು ಆಯ್ಜಿ ಮೇರೆಗೆ ಆಯ್ಜಿ ಅವು ಕೊಡ್ತೇವೆ ಚಂಡಿ ಆತನ ಬೋಟ್ ಯಾ ಮಾಡಿ ಅವು ದುಂಬು ಆತನ ನುಂಗುನು ಮಾರ ಅಂಡೆ ಬರ್ತೀವಿ ಚಂಡಿದ ಮೊನ್ನೆ ಹಿಂಗೆ ಕೊಡ್ತೀವಿ ಅಂತ ಅಂಚ ಕಡಬರಿಯರ 5 ಬೊಕ್ಕ ಹಿಂಗೆ ತಿಕ್ಕದಿಜಿ ಯಾನಲ್ಲಾರೆ ತಿಕ್ಕದಿ ರಾಜಸನ್ನ ಯಾನು ಒಂಜಿ 4 ಫೋಟೋ ಉಂಡು ಇರಾಗ ಯಾನು ವಾಟ್ಸಪ್ ನಂಬರ್ ಉಂಡತ ಈ ಕಡಬುರ ಒಂಜಿ ಇಂಕ 42 ಅಂಡು 42 ಅಂಡತೆ ಅಲ್ಲಿ ಪತ್ತೆತ ನಾಲ್ ಎಂಜಿನೆ ಬಂಗುಡೆನ ಪತ್ತೆತ ನಾಲ್
ಈರೆಂಚಿನ ಆಶ್ರಮ ಓಪನ್ ಅಲ್ಪರ ಅಂತ 18 ಇರುವಾದ ದಿಕ್ಕದುಂಡ ಅಂತ ಬೆನಿಯರ್ ಅಂತ ಗಟ್ಟಿ ಉಪ್ಪೇರತೆ ಇಂಕ್ಲೆಗ್ಲಾತಿನ ನಾಪುಜಿ ಬೆನಿಯರೆ ಅತ್ತೆ ಇರೇಗು ಅತ್ತೆ ಬೆನಿಯರೆ ತಿಕ್ಕಿಂಡ ನಿಕುಲು ಎತ್ಲ ಬೆನ್ಪವರ ಅತೆ ಅಂದವ್ವಿ ಎತ್ತೆ ಬಜ್ಜೆ ಬೆಜ್ಜರ ಜನ ದಿಕ್ಕುಜಿ ಊರು ಹೋಗ್ತೇರು ಈಡ ಬಜ್ಜೆ ಏತುಂಡು ಸಾಧಾರಣ ಏತು ತಿಕ್ಕೊಂಡು ಇಳುವರಿ ಏತಂಜಿ ಐವಾಗ ಹಂಗುಂಡ ಆತೆ ಐವಕಂಗಿತ್ತೆ ಪೆಜ್ಜರ ಜನ ಬೋಡು ಅದೇ ಪೊದು ಉಂಡು ಯಾನೊಂಜಿ ಅವೇನು ಪಾತೆರ್ದು ತೂಪೆ ಅವೇ ಐಗೊಂದು ಪದ್ಮನಾಭನ ನನ್ನ ತಪಾವಚ್ಚಿ ಇರು ಕನೆಕ್ಟ್ ಆವೊಂದು ಉಪ್ಪುಲಿ ಒಂಜಿ ಇರು ತಿಕ್ಕೋಡೆ ಇಂಕ್ ಒಂಜಿ ಐನದು ಬೇಗ ಮಲ್ಪೊಡಿ ಒಂಜಿ ಮದಿಮೆ ಇಜ್ಜವ ತಪ್ಪಾವ್ದು ಯಾನು 35 ಎಲ್ಲ ಐತಾರದ ಒಂಜಿ ಇಲ್ಲಡೆ ಬರೋಡು ಇರು ದಯಪನ್ನಾಗ ಇರೇಗ ಬರೋಡು ಒಂದುತ್ತೆ ನಮ್ಮ ಒಂಜಿ ಪುರಂದರನ್ನೇ ಪುರ ಬರ್ಪೇರ ಒಂಜಿ ಅಡಿಗೆ ಅಲ್ಪೇರೆ ಇಲ್ಲದ ಒಕ್ಕೆ ಎಲ್ಲ ರಡ್ನೆ ವರ್ಷ ಆಯ್ ಬರ್ಪೇನ ಪುರಂದರನ್ನೇ ಬರ್ಪೇ ಅಡಿಗೆ ಆರೆ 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 ಆಯ್ ಬತ್ತನೆ ಬರ್ಪಿಜಿ ಆಯ್ನ ಮನಸ್ಸು ಯಾನ ಇಜ್ಜಿ ಬಾರಿ ಶೋಕದ ಅಡಿಗಾರನ ಶೋಕ್ ಮಲ್ಪೇರಿ ಎಂಕಾಯ ಆನಿ ಮನಸ್ಸು ಒಂಜಿ ಸರಿ ಮನ ಎಂಕ ಬಂಜಿ ಗಾತಚಿ ಎಂಗ್ ಯಾನು ಇಜ್ಜಿ ಯಾನ್ ಬರ್ಪುಜಿ ಬೇಜಾರ್ ಮನ್ಪೊಚ್ಚು ಯಾನಿದೆ ಪೊದುನಾಡು ಆವ್ರಸನ ಪೊದುನಾಡು ಅವೇ ಥ್ಯಾಂಕ್ ಯು ರಾಜೇಶ್ ಅವರೇ ಅದೇ ಪೊದು ಅಡಿ ಪುನಗ ಮೊಕ್ಲೆ ಮತ್ತೆ ಮೇರೆ ಬೇಡಿ ಗೊತ್ತಂಡೆ ವಿಕ್ಲ ಕಾಲ ಕೂಡುದು ಬರಡ ಎಡ್ಡೆತ್ತು ಕಾಲಿ ಚಂಡಿ ಐನಿಕ್ ಚಂಡಿ ದಾದಿ ಚಂಡಿ ಓವು ಆಪುಜಿ ಬಲ್ಲಿ ಇತ್ತೆ ಕೆಲವರ ಚಂಡಿ ಹಣ್ಣು ಮತ್ತ ಸರಿಯಾಗು ಇತ್ತೆ ಕುಡಂಜಿ ಕಾಲರ್ ರೆಡಿ ಇಲ್ಲ ತುಳು ಇಂದ ಪಾತ್ರನೆ ಪುರ್ಸೊ ತಿಕ್ಕು ಜಂಗಿ ಕಾಲರ್ ಆನಮ್ನೆ ಹಲೋ ಹಲೋ ನಮಸ್ತೆ ಒಂದು ಈತೆಲೆ ಯಶ್ವರ್ ಹೊಲ್ತು ಮಾತೇರು ಸುಲ್ತಾನ್ ಬತ್ತೇರಿ ಇತ್ತೆ ದಾದ ಹೊಡಿತ್ತನೆ ಈತೆಲ್ಲ ಪೊಣ್ಣು ಓಡಿ ಏತ್ ಪ್ರಾಯ ಪೊಣ್ಣು ಬೋಡು ಬಂದಾಗ ಬೋಡೆ ಅದೇ ಈರಾಗ ಏತ್ ವರ್ಷ ಅಂಡ್ ಅದು ವರ್ಷ ಬಂದಡತ್ತೆ ಈರಾಗ ಏನು 30 ಹಂದು ಮದ್ವೆ ಅಂತಾರ ಅಪ್ಪಂಡೆ ಅಂದೆ ಈರಾಗ ಪ್ರಾಯ ಎತ್ತಂಡೆ ಜವನ ವರ್ಷ ಬೋರ್ಡ್ ಎಂಕು ವರ್ಷ ಜನ ಮದ್ವೆ ಅಂತಾರ ಅಪ್ಪಂಡೆ ಏ ಪ್ರಾಯ ಅಂಡೆ ಅವ ಎಂಚ ಅಂದಾಜಿ ದಿವೊಂದು ಇಂಚ ಮಾಡ ಏ ಪಪ್ಪಗೆ ಏತ್ ಪ್ರಾಯ ಅಂದಿರ್ನ ನಲ್ಪನ ಒಂಜಿ 10 ಇರ ಒಂಜಿ 8 ವರ್ಷದ ಉಂಡು 2 ವರ್ಷದ ಕಮಿಷನ್ ಕೊಡ್ದು ಕಡ ಬರ್ಲೆ ಅವೇ ಇತ್ತದ ಜೋಕ್ಲೆಗಳ ಮಾಮೂನ ಇಲ್ಲಡ ಕುಲ್ಲೋಡಿಗೆ ಮನೆಯಲ್ಲಿ ಯಾವಡೊಂದು ಮನೆಯಲ್ಲಿ ಆಪನಂಚಿನ ಒಂಜಿ ಪೊಣ್ಣು ಬೋಡಿಗೆ ಮೇರ್ಬೋದು ಅವಳುಗಳು ಇರಗ ಇಲ್ಲಿದ್ದ ಕಿರಿಕಿರಿಯ ಏರ್ನ ಕಿರಿಕಿರಿ ಕಂಡೆಲ್ಲ ಗಿಂಡಿ ಚಿನ್ನ ಬರೆಲ್ಲ ಮಗ ಒಂದು ಯಾನೊಂಜಿ ಪನೋಡೆ ಇರಗ ಇತ್ತದ ಕಿರಿಕಿರಿ ಅಂಡಲಾವು ಮದ್ಮೆ ಬೊಕ್ಕದ ಕಿರಿಕಿರಿ ನರಮಾನಿ ಹೊಡ್ಚಿ ಅವೇ ಪಾಪ ಬಾಲೆಗ್ ಏರ ಪಂದು ಬರ್ಪಿ ಇರೇಗ ಏತ ಮದ್ಮೆ ಆತನಿಗೆ ಏಗೊಂಜಿ ರಡ್ಡರೆ ಮದ್ಮೆ ಆತ ರಡ್ಡರೆ ಮದ್ಮೆ ದೇವಾ ಎಡ್ಡ ಕುಸಲ್ದ ಬರ ಏರೋ ಪಂದು ಬರ್ಪಿ ಆವ್ ಇರೇಗ ಬರಾರ ಒಂಜಿ ಜೋಡಿ ಬೋಡು ಪಾಪ ಬಾಲೆಗ್ ಬಾಯ್ ಆ ಬಾಲೆಗ್ ಬರಾರ ಕಾಲ್ ಮಾಡ್ಕೊಂಡು ಆ ಬಾಲೆ ಪಾತ್ರ ನೇರ ಬಂದು ಒಂದು ಕುಸಲ್ದ ಬರ್ತು ಅದೇ ಸರಿ ತೆಲಿಪುನ ಪೊರ್ತುಡು ಇತ್ತೊಂಜಿ ಎಂಕ್ಲೆ ಕುಸಲ್ದ ವಿಡಿಯೋಸ್ ಕಡಬಿಡು ಅಂದ ಅವೇನೊಂಜಿ ತೂದ್ಬೇಕು ಒಂಜಿ ಪೊದುತ್ತದಲ್ಲ ವಿಡಿಯೋ ಬರ್ತನೆ ಪೊದುತ್ತ ಅವು ಮಲ್ಪುಗ ಅವೇ ಈರೆಗ್ ಪೊದುತ್ತಾನೆ ಬೂರ್ದು ಹೋಗ್ತಾನೆ ಎಂಕ್ಲೆ ವಿಡಿಯೋ ತುಕ್ಕಿ
ಇತ್ತ ಪದ್ಯ ಉಂಡತೆ ಓ ಗೊತ್ತಾಯ್ತಾ ಗುಡುಗುಡಿಯ ಗುಡುಗುಡಿಯ ಸೇದಿ ನೋಡು ಅಯ್ಯನ್ ತುಳುಟು ಬಲ್ದೆ ತುಳುಟು ಬಲ್ದೆ ಅಪ್ನೆ ಬಂದಲ್ಲೆ ದೇ ಯಾ ಬನ್ನಲೆ ಕಾಲ್ ಕೊಡು ಈ ಬನ್ನಲೆ ಕಾಲ್ ಕೊಡು ಯಾ ಬನ್ನಲೆ ಕಾಲ್ ಕೊಡು ಗೊತ್ತಲೆ 1 2 3 ಕೈ ಬುಡುಯ ಓ ಬುಡು ಬುಡುಯ ಕೈ ಬುಡುಯ ಇದೇ ಬುಡ್ನಿಯ ಆ ಎರಡಾರು ಸರ್ತಿ ಬಂಡೆ ಮಾರೆ ಬುಡು ಬುಡಿಯ ಕೈ ಬುಡಿಯ ಅಂದ್ರೆ ಪದ ಬಂದಿ ಮಾರೆ ಮ್ಯೂಸಿಕ್ ಬಾರೋಜಿ ಪುರ್ಲದ dekle pura poduman perballi elle panweru budu budiya bodidi budiya bodidi budu sidol ಅತ್ತತ್ತೆ ಅವು ಪನ್ನಗ ಆರು ಪನ್ನತ್ತೆ ಅವು ಪದ್ಯ ರಘು ದೀಕ್ಷಿತ್ನ ಗುಡುಗುಡಿಯ ಪದ್ಯ ಈಗ ಬುಡುಗುಡಿಯ ಬಂದಾಗ ಮೇಲೆ ಲ್ಯಾಪ್ಟಾಪ್ ಕೊಡ್ತಿದ್ರು ಕೈ ಬುಡಿ ಲ್ಯಾಪ್ಟಾಪ್ ಪುಡಿ ಬುಡಿ ಲ್ಯಾಪ್ಟಾಪ್ ಪುಡಿ ಬುಡಿ ಪರಿಶೋಧ ಹೆಂಗ್ಲ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದ ತೆಲಿಕೆರತನಲ್ಲಿ ಆರ್ಟಿಸ್ಟ್ ಅದಂತು ಯಾನ್ ತೂಪೆ ತೂಪೆ ಕಾಮಿಕ್ ಪರಿಶೋಧ ಮಾಡ್ತದೆ ಇತ್ತೆ ಕುಡಂಜಿ ಕಾಲರ್ ರೆಡಿ ಇಲ್ಲ ಆ ಕಡೆ ಪಾತ್ರಿ ಹಲೋ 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 ನಮಸ್ಕಾರ ನಮಸ್ತೆ ಅಣ್ಣ ಏನ್ ಪಾತ್ರಿ ಬರ್ಲಿ ನಾನು ಭರತ್ ಗಂಧ ಕಾಡು ಮಾಡಿದ್ದು ಭರತ್ ಗಂಧ ಕಾಡು ಆನಂದ್ ಇನಿ ಎಂಗಟ್ಟಿಗೆ ಸ್ಟುಡಿಯೋ ಪೊದು ಪದ್ಮನಾಭರಲ್ಲಿ ಪಾತ್ರಲೆ ಆನಂದ್ ಆಟ ಮಾತಾಡುತ್ತೇನೆ ಪಾತ್ರಲೆ ಹಲೋ ನಮಸ್ಕಾರ ಪುದು ಪದ್ಮನಾಭರ ಎಂಡೆಂಚಿನ ಬೊಕ್ಕ ಮಾತಾಡಿ ಇರಡತ್ತೆ ಆರು ಬೇತಂಜಿ ಲೈನ್ ಪಾತ್ರ ನಿಂತೇರಿ ರವಿ ಭರತ್ ಇರ್ಬಂದು ಗಂಧ ಕಾಡು ಭರತಣ್ಣ ಬಲ್ಲೆ ನಮಸ್ಕಾರ ನಮಸ್ಕಾರ ಭರತಣ್ಣ ಬಲ್ಲೆ ನೀರು ತಿಂಗಳಿಗೆ ಸಿಮ್ ಚೇಂಜ್ ಮಾಡ್ಬಾರಿ ತಿಂಗಳು ಏರ್ಪಟ್ಟು ಸಿಮ್ ಚೇಂಜ್ ಮಾಡ್ತಾರೆ ಪಂಡ್ರೆ ಆಪಿಚ್ಚಿ ಅಂದಾಜತ್ತು ಎನ್ನೊಂದು ಉಂಟ ನಮ್ಮ ಕೊಡೆಕಾಲದಲ್ಲಿ ಎನ್ನೊಂದು ಫ್ರಂಟ್ ಉಂಟು ಗಣೇಶ್ ಆಯ್ಕೊಂದು ಪೊತ್ತು ಮಲ್ಪೆ ಮಾಡಿದ್ದು ಲಾಕ್ಡೌನ್ ದೊಂಗಿನಾಡಿ ಒಂಜಿ 50,000 ರೂಪಾಯಿ ಕಮಿಷನ್ ಬಂದಿತ್ತು ನೀರು ದಾತ ಮಾಡ್ತಾರೆ ಭರತ ನೀರು ಓಲಾ ನೀರು ಯಾನ್ ಉಪ್ಪುನವಲ್ಲ ಅರೆಗೆ ಮದುವೆ ಅದು ಬೊಡಿದು ಬಂಜಿನ ಹಾಕ್ತೀರ ಅವು ಗೊತ್ತು ನೀರಿಗೆ ಅವೇನ್ ಗೊತ್ತಿದ್ದ ಗೋಡೆ ಪಿಚ್ಚೆ ಓ ದೇವ ಬೊಡಿದು ಬಂಜಿನ ಬೊಡಿದು ಪೆದ್ದ ಹಾಕ್ತಂಡು ಈರು ಸರಿ ತೆರಿಯಂದ ಮೂಲು ಬತ್ತೆಂಡ ಪಾತ್ಯ ನಂದೆ ಪಾತ್ಯ ನಾವು ಇದೇ ನಂಬರ್ ಎಷ್ಟು ಟ್ರೈ ಮಾಡ್ತಾ ಗೊತ್ತಿಲ್ಲ ನಂಬರ್ ಬೇತೆ ಚೇಂಜ್ ಬಂದಿತ್ತಾನು ನಂಬರ್ ಬೇತೆ ಬಂದಿತ್ತೆ ಹೊಸತು ನಂಬರ್ ಅಲ್ಲಿ ಇದು ತಿಂಗಳಿಗೆ 4-5 ಸರ್ತಿ ಸಿಮ್ ಚೇಂಜ್ ಮಾಡ್ತಾ ಡಿಗ್ಲೆ ಗೊತ್ತಾಗಲ್ಲ ಅದು ಎಂಕ್ ಕೊರ್ಪೇರು ಈ ಪೊದು ಸಟ್ಟು ಮಂದಿನ ಕೊರ್ಪೇರು ಒಂದು ಸಿಮ್ ಎಲ್ಲ ಇರೋದು ಅದು ಇದು ಪೊದು ಮತ್ತು ಎಡ್ಡೆ ಕೊರ್ಪಾರು ಮಾಡ್ತಾರೆ ಮಾತಾಡ್ತೀವಿ ಭರತಣ್ಣ ಇತ್ತ ದಾದಾತನ್ ಗೊತ್ತನೆ ಇತ್ತ ಮೇರೆ ಮಿಸ್ಟೇಕ್ ಅನ್ನ ನೆರಡತ್ತ ಅದಕ್ಕೋಸ್ಕರ ಪೊದು ಸೆಟ್ ಮೇರೆ ಏರೆ ಪೊದು ಸೆಟ್ ಹೋಗ್ತಾರೆ ಅಕ್ಕಳ ಸಿಮ್ ಮೇರೆ ಕೊಡ್ದುಪ್ಪೇರು ಚೇಂಜ್ ಮಾಡ್ಕೊಂಡು ಬರ್ತೀವಿ ಅವೇ ನಂಬರ್ ನೇರೋಡು ఒక ಮೇರು ಪಂತಿನ ಜನಕ್ಕೆ ಮದುವೆ ಅದು ಬೊಡಿದು ಬಂಜಿನ ಗತ್ತಿ ಅವು ಏರೆಗ್ ಆಸೆ ಗೊತ್ತು ಜೈಕ್ ಆಯ ಪಂತಿದಾದ ಬಂಡ ಈ రోజు ತೋಸ್ಪಾಯರ್ ಎಟ್ಟಾರ್ ಪುದು ಮಂತ್ ಕೊಡ್ಪೇರು ಕಥಾವಸನ ಕೊಡ್ಪೇರು 4 ಮಟ್ಟ ಸೆಲೆಕ್ಷನ್ ಆದ ಅರೆಗೆ 50,000 ರೂಪಾಯಿ ಲಾಕ್ಡೌನ್ ದುಡ್ಡಿನ ಕೊಡ್ತೆ ಕಮಿಷನ್ ಪಟ್ಟ ಪೀರ ಕೊಡ್ತೆ ಮದುವೆ ಆದಾತಂದ್ರೆ ಭಾರಿ ಸೋಕದ ಮದುವೆ ಆದಾತಂದ್ರೆ ಆಡ ಕುಡೋರ ಕೇಳನೆ ಆಯ್ತು ಅತ್ತದ ಬೇತಾಕ್ಲೆ ಪದ್ಮೆ ಯಾನು ಒರಿಯೇನಪ್ಪ ಪೊದ್ದು ಬೇತೆ ಪದ್ಮನಾಭ ಅದು ಮೆಕ್ಕನೊಂದಿ ನೆತ್ತ ಇಲ್ಲೊಂದು ವರ್ಷದ ಅರೆಗ್ ವಾಟರ್ ಕೊಡ್ತೇವೆ ಏರೆಗ್ ನಮ್ಮ ಪುರಂದರನ್ನ ಪುಲಿ ಕೊಡ್ತೇವೆ ಆದಿ ಇದು ಬರ್ತಾರ ಸುದ್ದಿ ಉಂಟು ಆರ್ನೊಟ್ಟಿಗೆ ಕಾಲ್ ಮಾಡ್ತೀರಾರು ರಾಜೇಶ್ ಅನ್ನತಿ ఆయన వనసి అని ఉప్పారు సనతినే ఆయన వనస్త ಅಂದು ಉಪ್ಪಡತ್ ಇಂಚಿನ ಪುರ ಒಟ್ರಾಸಿ ಪುರ ಕೋರ್ಟ ಕಾಸ್ಪುನ್ ಪುರ ನಾಲ್ ಮಾಲ್ತ ಪಾರ್ತಿ ಅಯ್ಯ పోయినల్పు బర్కతుండు ఒక ఆయన పోయినల్పు హాలే అనుకుంటు ಅಂಚ ಮೇರ್ ಬರ್ಪುಟ್ ಬಂತಾರೆ ಅವನಿಗೆ ಮುಗಿತ ಅಂಕಲು ವಿಷಯ ಮುಗಿತ ಅದೆಲ್ಲ ಯಾರು ಮೇರ್ಲ ಬರ್ತೀರಿ ಗತೆ ಯಾರು ಪುದು ಮಲ್ಪುನಾರ್ ನಮ್ಮ ಏರ್ ಪೊದ್ದು ಮಲ್ಪುನಾರ್ ಪದ್ಮನೆ ಬೊಕ್ಕ ಬೈಯರ್ ಬರ್ತೀರಿ ಎಲ್ಲ ಬರ್ತಿದ್ದ ಮಾತೇರ ಬರ್ತಿದ್ದ ಅದಲ್ಪರೆಲ್ಲ ಏರು ಗಣೇಶ ಬರ್ತೀರಿ ಬರಡ ಏನ್ ಪಾತಾರೆ ಪಾತೇರಿಗೆ ಅವೇ ಬೊಕ್ಕ ಹಲೋ ಆರಿತೆ ಅಡಿಗೆ ಒಂದು ಗಂಟೆ ಮಲ್ಪೀರಿ ಪುರಂದರನ್ನ ಯಾರೊಟ್ಟಿಗೆ ಬಲೆ ಇಲ್ಲ ಎಡ್ಡೆ ಎಲ್ಲದಿ ಗೊತ್ತಾಪನೆ ತಾಯ್ತಾರ ಸೋಮವಾರ ಈರೆ ಕಾಲ್ ಮಂತ್ ಪನ್ವಾರಿಂಗ್ ఆయన అడిగే అగడితే ఇద్ది అంచ వంచ అవు గ్యారంటీ
ಅದೇ ಒಂಟೆ ಒಂದು ಪೊತ್ತು ಒಂಚೂರು ಒಂಟೆ ಸರಿ ಮಾಡ್ತು ಕೊಡ್ಲೆ ಸರಿ ಮಾಡ್ಬೇಕು ಕೆತ್ತದು ಕೊರಡ ಪೊನ್ನುಲೇನೆ ಅಂದಿ ಒಂಜಿ ಪುರಕ್ಕೆ ಕೆಲವು ಕಣ್ಣು ಅಂತ ಪುರ ಕೆಲವು ಕಂಪ್ಲೇಂಟ್ ಉಂಟು ಮತ್ತುಂಡು ಅಂದ್ರೆ ಪೊದು ಮನ್ಪುನ ಮಾತೆಲ್ಲ ಬಾರಿ ಖುಷಿ ಒಕ್ಕರೆ ಶುರು ಆಗ್ತೀನಿ ಕಂಪ್ಲೇಂಟ್ ಅವು ಏನು ಫಸ್ಟ್ ನೈಟ್ ಆಗತ್ತೆ ಅದಕ್ಕೆ ಫಸ್ಟ್ ನೈಟ್ ದಾನಿಗೆ ಫಸ್ಟ್ ನೈಟ್ ದಾನಿ ಗೊತ್ತಾಗ್ತಿಲ್ಲ ಇರೇಗ ಅತ್ತೆ ಅಕ್ಕಲ್ಲ ಫಸ್ಟ್ ನೈಟ್ ವಿಷಯ ಅದೇ ಆಗಿ ಇರೇಗಿ ಯಾವತ್ತು ಇದು ಇದೆ ಸಂಜೆ ಬರ್ತಾರಲ್ಲ ಇನ್ನೊಂದು ಬರ್ತಾರಲ್ಲ ಹಲೋ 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 ಕಟ್ಟಾಂಡ್ ಬಹುಶಃ ದಾದ ಬರ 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 ಫಸ್ಟ್ ನೈಟ್ ತಗೊಂಡು ಇಲ್ಲಿರ ನಿನ್ನಲ್ಲಿ ಫ್ಯಾನ್ ಬರ ಸೌಂಡ್ ಬರ ಬರ ಜಗಂಡರಿಗೆ ಮಾತ ಪೂರ ಗೊತ್ತಾಗಿ ಫಸ್ಟ್ ನೈಟ್ ದಾನಿ ಇಂದು ಅಂಚನೆ ಉಂಡು ಐಕ್ತು ಒಂಜಿ ವಾರದ ಮಿನಿಕ್ ಕ್ಲಾಸಸ್ ಮಲ್ಪು ಅತ್ತ ಆ ಜನ ಪಂಡುನತಿ ಅಪವಾದ ಪಾಡುನತ ಯಾನು ಮದ್ಮೆ ಬಂದ ಬೊಡಿದಿ ಬಂಜಿನ ಅದು ಮುರಡಿ ಬಾಯ್ಕೆ ಬೋದು ಬತ್ತೆ ಕೆಲವರ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಈ ಪನೊಂತಾರೆ ತುಲೆ ಕಾಲರ್ ರೆಡಿ ಇಲ್ಲ ಚೆಕ್ ಹಲೋ ಹಲೋ ಹಾ ನಮಸ್ಕಾರ ನಮಸ್ಕಾರ ಏನ್ ತಗೊಂಡಿರ್ದೆ ಗಂಗಾಧರ್ ತೊಕ್ಕೊಟ್ಟು ಗಂಗಾಧರನ್ನಿ ಗಂಗಾಧರನ್ನ ಎಂಗಳೊಟ್ಟಿಗೆ ಸ್ಟುಡಿಯೋ ಪೊದು ಪತ್ತನ ಬೆರಲಿರು ಅಂದೆ ఈరగిదాల పాత్రరండి ఆవిడ అంది పాత్రలి నన్నంది పాత్రలి పల్లె పల్లె పద్మన పల్లె ఎంక్లే హెల్ప్ కొడుతుంది నీ పొన్ను కొడుతుంది హెల్ప్ ಕೊಡ್ಸದ ಪೊನ್ನತ್ತನ್ನ హెల్ప్ ಕೊಡ್ಸದ ಪೊಂಜು అందు హెల్ప్ కొడుతుంది పొన్ను పోటీ ಪೊನ್ನು ಪನ್ಪುಜನಿಗೆ ಪೊಂಜು ಅನ್ಪಿನ್ పొంజు పొంజు ಎಂಚಿನಕ್ಕೆ ಇಲ್ಲದ ಮೇಲೆಗೆ ಹತ್ತು ಮದುವೆಗ మధ్యకి కొంచెం నా మామ కొంచెం పర్లే మామ కొంచెం పొద్దు పడుతుంది నాడు వల్ల దిక్కు ಇನ್ನು ಮಾಮುಗೆ ತೋರ್ಸಾಂಡಿ ಮಾಮುಗೆ ತೋರ್ಸಾಂಡಿ మామకు ఎట్లయితే హెల్ప్ కొడుతుందో పొన్నది మామ కొంచెం ఎంత కొడతావు ಅತಿ ನಿಖಲೊಂಜಿ ಅರ್ಜೆಂಟಲ್ಲ ಫೋಟೋ ತೆತ್ತಿದಿಲ್ಲ ಅವೇ ಮದುವೆ ದೊಕ್ಕ ಇಲ್ಲದ ಫ್ರೇಮ್ ಪಾಡ್ತೀವಿ ಅಡತೆ ಅತ್ತೆ ಈರ್ ಪೊದ್ದು ಅನ್ಪುನದತ್ತೆ ಪೊದ್ದು ಅನ್ಪುನದ ಈರೇ ಗೌಮತ್ತದೆ ಅದಕ್ಕೆ ಪ್ರಸಂಗ ಬರ್ತಾರೆ ಎಲ್ಪ ವರ್ಷದ ಪುಂಜು ಗ್ಯಾನ್ ಒಲ್ತು ಆಂಜು ಒಲ್ತು ಪುದುನಾಡು ಏರ್ ಕೊಡ್ತಾರೆ ಈರಿಂಜಿನ ಬಗೈರಿಂಜ ಬ್ಲಾಕರಿಯೇ ದದೆ ಈರಿಂಜ ಬ್ಲಾಕರ್ ಈರಿಂಜ ಬ್ಲಾಕರ್ ಬರ್ಕ ಬ್ಲಾಕರ್ ಏನಿದೆ ಬ್ಲಾಕರ್ ಏಜೆ ಫುಟ್ಬಾಲ್ ಗೊಬ್ಬರ ಬ್ಲಾಕರ್ ಆಯ್ತು ಈತ ಈತ ಇರಿಗೆ ಎಲ್ಪ ವರ್ಷದ ಪಂಜವಾಡ ಆತೆ ಅಂದೆ ಒಂಜಿ ರಡ್ಡು ದಿನ ಟೈಮ್ ಕೊರ್ಲೆ ಅವೇ ರಡ್ಡು ದಿನ ಎಲ್ಲ ಅವಡಿ ಎಲ್ಲ ಇತ್ತೆಗಿತ್ತೆಗೆ ಒಲ್ತು ನಾಡು ಎಲ್ಲ ಒಂಜಿ ರಡ್ಡು ದಿನ ಒಂಜಿ ಅಂಗಾರ ದಿನ ಮಾಡ್ಕೊರಲ್ಲ ಅಂಗಾರ ದಿನ ಮಾಡ್ಕೊರ್ತ ದಾಪನ ಪಾರ್ಥಬಾತಿನತೆ ಪಾರ್ಥಬಾತಿನತೆ ಗುಜಿರ್ದ ಅಂಗಡಿ ಮಾತ ಬಂದ ಅದಪ್ಪುಡು ಅತ್ತೆ ಅತ್ತೆ ಇರಗೆ ಇತ್ತೆ ಎಲ್ಪ ವರ್ಷದನೇ ಅವಡ ಕಮ್ಮಿ ದಾಪುಜ ಕಮ್ಮಿ ದಾಪುಜಿ ಪೋನ ಅಂಜೆ ಎಲ್ಲ ಮಾಮುಗೆ ಎನ್ಬೋರ್ಸಾಂಡಿ ಮಾಮುಗೆ ಎನ್ಬೋರ್ಸಂದ ಅಂದೆ ಓಲು ಉಲ್ಲೇರ ಕೈತಾಳ್ದಾರು పొద్దు మంట కొరక ಒಂದು ವೇಳೆ ತಿಕ್ಕಿಜಿಂದ ಟೋಕನ್ ಕುಲ್ಲ ದಾವತ್ತ ಒಂದು ವೇಳೆ ಒರಿಜಿನಲ್ ತಿಕ್ಕಿಜಿಂದ ಟೋಕನ್ ಕುಲ್ಲ ದಾವತ್ತ ಫ್ರೆಶ್ ಪೋಡಿ ಐಸ್ ಮಾಡ್ದು ಕಡಪುರ ಅದೇ ಐಸ್ ಮಾಡ್ದು ಕಡಪುರ ಅದೇ ಅವಳು ಐಸ್ನೇ ಉಂಡೆ ಅತ್ತ ಮುಟ್ಟದ ಕೈದೆ ಕೊಡ ನಿಖಲ ಆನಲ್ಲ ಐಸ್ ಇದೀಲೆ ಎಂಗಳು ಪೊನ್ನಲ್ಲ ಐಸ್ನೇ ಕಣವ ಅಂದ ಐಸ್ ಇರೇ ಫ್ರೆಶ್ ಬೋರ್ಡ್ ಬಂದಾರತ್ತ ನಿನ್ನ ಮಾಮಿಗೆ ಫ್ರೆಶ್ ಬೋರ್ಡ್ ಬಂದಾರತ್ತ ಅದೇ ಓಕೆ ಓಕೆ ಮಾಮೂಲಿ ಐಸ್ ಇರ್ದಿಲ್ಲ ಬೇಗ ಅತಿ ಪ್ರೆಸ್ ಬೋರ್ಡಿಗೆ ಎಲ್ಪದ ಪ್ರೆಸ್ ಕೆಲವರಿಗೆ ಎಕ್ಸ್ಪೆಕ್ಟೇಷನ್ ಉಪ್ಪುಣದು ಅಂದಪ್ಪ ಅಂದ ಅದಕ್ಕೆ ಎನ್ನ ಸರಿ ಏನು ಆಯ್ಕೆ ಬಂದಿನಿ ಆಯ್ತು ಮಾಮೂಲ ಪ್ರೆಸ್ ಇತ್ತು ಪೊನ್ನುಲ ಪ್ರೆಸ್ಗೆ ಅಂದ ಈಗ ಮಾಮೂಲ ಹಾಕಲು ಐಸ್ ಇದ್ದೀಯಾರ ಈ ಮತ್ತೆ ಎಲ್ಪದ ಐಸ್ ಇರ್ದೀಪ ಸರಿ ಒಂದು ವಿಡಿಯೋ ತುದ್ ಬರ್ಕ ಸರಿ ಸರಿ ಯಾವ ನಮಸ್ಕಾರ, ನಾನು ದಿನೇಶ್ ಕುಂಪಲ ಯಾನೆ ದಿನಕರ್ ಮಂಗಳೂರಿಂದ. ಈ ಜಿಲ್ಲಾಡಳಿತ, ರಾಜ್ಯ ಸರ್ಕಾರ ಹಾಗೂ ಕೇಂದ್ರ ಸರ್ಕಾರಕ್ಕೆ ಕ್ಯಾಟ್ರಿಂಗ್ ದಿನಕೂಲಿ ನೌಕರರ ಪರವಾಗಿ ನನ್ನದೊಂದು ಸಣ್ಣ ಮನವಿ. ಇವಾಗ ಕೊರೋನಾದಿಂದಾಗಿ ಎಲ್ಲ ಉದ್ಯಮಗಳು ನೆಲ ಕಚ್ಚಿ ಹೋಗಿದೆ ಹಾಗೂ ಬಡ ಕಾರ್ಮಿಕರು ಊಟಕ್ಕೆ ಗತಿ ಇಲ್ಲದಂಥ ಪರಿಸ್ಥಿತಿ ಬಂದೊದಗಿದೆ. ಅದರಲ್ಲೂ ಕ್ಯಾಟ್ರಿಂಗ್ ದಿನಕೂಲಿ ಕಾರ್ಮಿಕರು ಇವರಿಗೆ ಲಾಕ್ಡೌನ್ನಿಂದಾಗಿ ಯಾವುದೇ ರೀತಿಯ ದುಡಿಮೆ ಇಲ್ಲ. ಕ್ಯಾಟ್ರಿಂಗ್ ಎಂದರೆ ದೊಡ್ಡ ದೊಡ್ಡ ಶುಭ ಸಮಾರಂಭಗಳಿಗೆ
ಉತ್ತಮ ರೀತಿಯ ಭೋಜನವನ್ನು ಸಿದ್ಧಪಡಿಸಿ ಅವರಿಗೆ ತಂದೊದಗಿಸುವ ಒಂದು ಒಳ್ಳೆಯ ವ್ಯವಸ್ಥೆ. ಅಂದರೆ ಇವರು ಅನ್ನದಾತರೆಂದು ಹೇಳಲು ತಪ್ಪೇ ಆಗಲಾರದು. ಈಗ ಅದೇ ಅನ್ನದಾತರಿಗೆ ಅನ್ನವೇ ಇಲ್ಲದಂತಹ ಒಂದು ಪರಿಸ್ಥಿತಿ ಬಂದೊದಗಿದೆ. ಇವರಿಗೆ ಮೊದಲೇ ವರ್ಷಕ್ಕೆ 365 ದಿನದಲ್ಲಿ 250 ದಿನ ಕೆಲಸ. ಇವಾಗ ಲಾಕ್ಡೌನ್ನಿಂದಾಗಿ ಅವರಿಗೆ ಯಾವುದೇ ರೀತಿಯ ದುಡಿಮೆ ಇಲ್ಲ. ಇನ್ನೂ 1 ವರ್ಷ, ಯಾಕೆಂದರೆ ಕೊರೋನಾದ ಎಫೆಕ್ಟಿನಿಂದಾಗಿ ಅವರಿಗೆ ಯಾವುದೇ ದೊಡ್ಡ ಸಮಾರಂಭಗಳು ನಡೆಯುವಂತಿಲ್ಲ, ಜನ ಸೇರುವಂತಿಲ್ಲ, ಹಾಗೂ ಇದಕ್ಕೆ ಸರ್ಕಾರದ ಅನುಮತಿಯೂ ಸಿಗಲ್ಲ. ಹಾಗಾಗಿ ಕ್ಯಾಟ್ರಿಂಗನ್ನೇ ನಂಬಿ ಬದುಕಿದವರು, ಅವರಿಗೆ ಬೇರೆ ದುಡಿಮೆನೇ ಇಲ್ಲ, ಬೇರೆ ಕೆಲಸನೂ ಗೊತ್ತಿರಲ್ಲ. ಅಂಥವರು ಇನ್ನು 1 ವರ್ಷ ಅವರ ಪಾಡೇನು, ಅವರ ಕುಟುಂಬದವರ, ಅವರ ಮನೆಯವರ ಗತಿಯೇನು? ಅದಕ್ಕಾಗಿ ಜಿಲ್ಲಾಡಳಿತ, ರಾಜ್ಯ ಸರ್ಕಾರ, ಕೇಂದ್ರ ಸರ್ಕಾರಕ್ಕೆ ಇದಕ್ಕೆ ಸಂಬಂಧಪಟ್ಟವರಲ್ಲಿ ನನ್ನದೊಂದು ಮನವಿ. ದಯಮಾಡಿ ಈ ಕ್ಯಾಟ್ರಿಂಗ್ ದಿನಕೂಲಿ ನೌಕರರನ್ನು ಪರಿಗಣನೆಗೆ ತೆಗೆದುಕೊಂಡು ಅವರಿಗೆ ಏನಾದರೂ ಕಿಂಚಿತ್ತು ಅವರ ಖಾತೆಗೆ ಹಣ ಬರುವಂಥ ಎಸ್ ಬಾರಿ ಶೋಕದ ಮೇರೆ ದಿನೇಶ್ ಕುಂಪಲ ಪಂಡದು ಆರನ ಕ್ಯಾಟ್ರಿಂಗ್ ಇಡ್ಲ ಬೇಲೆ ಮಲ್ಪರೆ ಹವ್ಯಾಸಿ ಕಲಾವಿದೆಲ ಅಂದು ಪೌರಾಣಿಕ ನಾಟಕದ ಆತ್ ಶೋಕದ ಒಂಜಿ ಪಾತ್ರ ನಿರ್ವಹಣೆ ಮಲ್ಪರೆ ಶ್ರೀಲಲಿತದ ತಂಡಡುಲ್ಲಿರು ನಮ್ಮ ಲಯನ್ ಕಿಶೋರಿ ಶೆಟ್ಟರ್ನ ಶ್ರೀಲಲಿತದ ತಂಡಡು ಪೌರಾಣಿಕ ನಾಟಕದ ಪಾತ್ರ ಅಂದು ಕ್ಯಾಟ್ರಿಂಗ್ ಕೆಲಸ ಮಾಡ್ತಾರೆ. ಅಂಚೆ ಕ್ಯಾಟ್ರಿಂಗ್ ದಕ್ಲ ಒಂಜಿ ಸಮಸ್ಯೆ ಬಂತೀರು ಎಂಗ್ಲ ತೆಲಿಪುರ ಬುರ್ತುಡ್ಲ ಈ ಬಗ್ಗೆ ಸರ್ಕಾರದ ಒಂಜಿ ಗಮನ ಸೆಳೆವಿನಂಚಿನ ಪ್ರಯತ್ನ ವಾಹಿನಿದ ಮುಖ್ಯನ ಮಲ್ಪ ಬಂದು ಒಂಜಿ ಕಾಲರ್ ರೆಡಿ ಉಳ್ಳರು. ಹಲೋ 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 ನಮಸ್ತೆ. ನಮಸ್ತೆ. ಏನ್ ಬರ್ತೇನೆ ಬರ್ಲಿ? ಕಾವ್ಯ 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 ಹೊಲ್ತದ್ದು ಬರ್ತೇನು? ಬರ್ತೇನೆ ಪರ್ಲೆ ಕಾವ್ಯ ಎನ್ನುವತ್ತಿಗೆ ಸ್ಟುಡಿಯೋ ಪುದು ಪದ್ಮನಾಭ ಇಲ್ಲಿರು. ನಮಸ್ತೆ ಪದ್ಮನಾಭರೇ. ಹಲೋ ಪಲ್ಲೆ ಈರು ಎರಡೇ ಅಲ್ಲಿ ಅವ್ನು ನಮಸ್ತೆ ಪನ್ನೊಂದು ಒಂದ್ ನಿಮಿಷ ಪಲ್ಲೆ ಪಲ್ಲೆ ಕಾವ್ಯಕ್ಕ ಪಲ್ಲೆ ಬಕ ಎಂತ ಸೌಖ್ಯ ಕಾವ್ಯಕ್ಕ ಓ ಪೊದ್ದುತ ಗಡಿಬಿಡಿ ಇತ್ತೆ ಪಂಡ ಮುರ ಲಾಕ್ಡೌನ್ ಆಯ್ ಬೊಕ್ಕ ಮದ್ಮೆ ಪೂರ ಉಂಟು ಒರಾನೆ ಮದ್ಮೆ ಅರಪಿದಾರ್ಜಿ ಜನಕ್ಕೂ ನನ್ನ ಈ ರೇಟ್ ಮದ್ಮೆ ಅಲ್ಪದ ಯಾನೊಂಜಿ 450-500 ಮದ್ಮೆ ಮನ್ಪಾದ ಇತ್ನೇಟ ಪೂರೆ ಸಕ್ಸಸ್ಫುಲ್ ಆಗಿದೆ. ಪೂಕೆ ಅಲ್ಲ ಅವು ಉಲ್ಲ ಬೊಕ್ಕದ ಮದ್ಮೆ ಆಯ್ ಬೊಕ್ಕ ಇರೇ ಗೊತ್ತುಂಡತ್ತ ಅವು ಚಟಪಟಿ ಇತ್ತಿನಾನೆ ಏರ ಪಂಡೆ ನಿಗ್ಲನ ಗುರ್ತದ ರಾಜನ ಒಂಜಿ ಮದ್ಮೆ ಪೊದುನಾಡು ಕೊರ್ತುನು ಮಾರೆ ಅವೇ ಬಂದಿನಿ. ಈ ಪೊದುನಾಡಿನ ಬೇಲೆ ಉಂಡತ್ತೆ ಒಂಜಿ ಪುಣ್ಯದ ಬೇಲೆ ಬಂದ್ಪೇರು 1000 ಸುಳ್ಳು ಹೇಳಿ ಒಂದು ಮದುವೆ ಮಾಡು ಅಂದೆ ವಿಷಯದಾಗ ಬಂದ ಎಲ್ಲ ಮದುವೆ ಆಗ್ಬೇಕು ಒಂಜಿ ಚೂರು ಕಣ್ಣನ್ನು ಬಿಡಿದಿ ಕೋಪ ಉಂಡಲ್ಲ ದೂರನು ಪಂಡಿನವ್ರು ದಾದಾತನ್ಗೆ ದಾದಾತನಿ ಪಂಡ ಎಲ್ಲೆ ಜವಾಂದಿ ಪೊನ್ನಾಗ ಪರಾಬೇಟ್ ಮದ್ಮೆ ಮಾಡಿ ಕೊಡ್ತೇರಿ ಮೇರು ಆನಂದಸ್ಮನಾಗ ಪೇಂಟ್ ಮಲ್ಪದ್ದು ಎಂಚಿನ ಮೀಂದ ಕೆಂಪಣ ಪೇಂಟ್ ಮಲ್ಪದ್ದು ಎಂಚಿನ ಪಾತಿರ್ನ ಆಂಧ್ರ ಮೀನ ಟೆಂಪೋನ ಪೇಂಟ್ ಮಲ್ಪದು ಅಂತಾರೆ. ಎಂಚಿನ ಪೈಂಟ್ ಮಲ್ಪದ್ದು ಕೊರ್ನಲ್ ಉಂಡತೆ ಅವ್ ಫಸ್ಟ್ ನೈಟ್ ಗೊತ್ತಾವಡು ಅವಳ ಗೊತ್ತಾಗ್ತದೆ ಬಂದ ಕುಜಲ್ಲ ಟೋಪ್ ಅಂದಿ ಇರ್ದಾದೆ ಬಕ್ಕ ಅವ್ ಯಾನ್ ಅತ್ತಂದೆ ಇತ್ತ ಕಾವ್ಯಕ್ಕಾಗಲ್ಲ ಅವು ಮಿಸ್ ಆಗ್ತದೆ ಪದ್ಮೆ ಯಾನ್ ಒರಿಯೇನು ಇತ್ತ ಈರ್ನ ಕಂಪ್ಲೇಂಟ್ ಕಾವ್ಯಕ್ಕತ್ತು ಆ ಪೊಣ್ಣನ ಕಂಪ್ಲೇಂಟ್ ಪೊಣ್ಣನ ಕಂಪ್ಲೇಂಟ್ 6 11 ಇಂಕ ಪದ್ಮನಾಭರ್ ತಿಕ್ಕೋಡು ನನ್ನ ಎನ್ನ ಕೈಟ್ ಕಾವ್ಯಕ್ಕ ಒಂದ್ ನಿಮಿಷ ಕಾಲ್ ಕಟ್ಟುವ ದಯವ ನೀ ಪಾತೆಯನ್ನು ಬರಕೇನು ನನ್ನ ಬಲ್ಲೆ ಅವಳ ಬೇತ ಇತ್ತ ಅರೆಗೆ ದಾದನ ಬೇತ ವ್ಯವಸ್ಥೆ ಅಲ್ಪ ಬೇತನ್ ಎಲ್ಲಿ ಆನಂದ್ ಮಿನಿನಾರ್ದು ಕೊರ್ಲಿ ಕಾವ್ಯಕ್ಕ ಇತ್ತ ಅರೆಗ್ ಅವು ಇತ್ತ ಅರೆಗೊಂಜಿ ಇಷ್ಟ ಹೆಜ್ಜಿ ಬಂದ ಮೊನ್ನೆತ್ತು ಬೇತದಲ್ಲ ವ್ಯವಸ್ಥೆ ಮನ್ಪುಗ ಬಟ್ ಆ ಟೈಮ್ ಒಂಜಿ ಆದು ಪೋತುನು ಅವು ಇಲ್ಲದಕ್ಕಲೆಲ್ಲ ಕೆಲವು ದುಪ್ಪುನಪ್ಪ ನಮಸ್ಕಾರ ಮನ್ಪೇರಿ ಗೊತ್ತಾನೆ ಅವು ಕಾವ್ಯಕ್ಕ ಅರಡ ಪಲ್ಲೆ ಎನ್ನ ಸೈಡ್ ಹಿಡ್ದು ಆದಿತ್ತಂಡ ಎನ್ನ ಒಂಜಿ ಸಾರಿ ನಾನು ಮಾಪ್ ಮನ್ಪೋಡು ಬಂದ್ ಪಲ್ಲೆ ಅದೇ ಇತ್ತೆ ಆಟಿನ ವಿಷಯ ಹೇಳ್ತೀನಿ 6 11 ಎಂಕಿತ್ತೆ ಪದ್ಮನಾಭನೇ ಒಂದು 11 ದಾವ ಅಲ್ಪುನು ಪದ್ಮನಾಭರೇ ಆವುದು ಆತನಿಗೆ ಪದ್ಮನ ಐತ ತೂ ಎಂಚಿ ಅಪ್ಪನ ಒಂಜಿ ಅತ್ತು ಮೇರೆ ಬಡಿದಿಂದ ನಾವು ಪೊಡ್ಗೆ 6 11 ಎಂಕ ಟೋಪಂದಾರ್ ಬರ್ತಿ ಎಂಕ ಪದ್ಮನಾಭನೇ ಯಾವ 11 ಕತೆ ಎಂಚ ಅನ್ ಗೊತ್ತಿದೆ ಅಂಗಿ ಪೊಲ್ಲರ ಒರಿ ಕೊಡ್ತೀನಿ ಆಗ ಅಂಗಿ ಆಪುಜಿ ಪೊಲ್ದಾಗ ಪಾಡ್ರೆ ಟೈಲರೇ ಮಾಡ್ತೀನಿ ಅಂಚ ಆತನಿ ತೂಕ ಅತ್ತ ಇತ್ತ ಎಂಕಲ ಮದ್ಮೆ ಅರೆಗ್ಲ ಮದ್ಮೆ ಆತನು ಬೊಕ್ಕಂಜಿ ಅರೆಗಿತ್ತ ಪೊದು ಮಾತಿನೆಲ್ಲ ನೆನಪಿಚ್ಚಿ ಒಲ್ಲ ಆ ಪೊಣ್ಣು ಎದುರು ತಿಕ್ಕೇಳಂದ
ಅತ್ತೆ ಉಪ್ಪಡು ಒಂದು ಸೈಡ್ಗೆ ಬೋರ್ಡ್ ಹಾಕೊಂಡು ಒಂದು ಅಡಿಪೆರೆ ಎಂಚಿನ ಸೈಡ್ಗೆ ಬೋರ್ಡ್ ಅಡಿಪೆರೆ ಒಚ್ಚಾರೆ ಮತ್ತೆ ಅವು ಒಣಸ್ತೊಟ್ಟಿಗೆ ತಿಕ್ಕುನು ಅಪ್ಪಲನ ಸೈಡ್ಗೆ ಬೋರ್ಡ್ ಅಡಿಪೆರೆ ಮಿಸಸ್ ಪರೋಡಿಗೆ ತೂಕೆ ಅನ್ನಕ್ಕೆ ಏನ್ ತೂಪೆ ಇಂದೆಟಿ ಇನ್ನು ಎನ್ನ ಇಲ್ಲಡ ಪೆಟ್ಟುಬೂರ್ನ ಚಾನ್ಸಸ್ ಉಂಡು ಎಂಕ್ ಅದಕ್ಕ ಎಲ್ಲ ಬದುಕದು ಒರೆಂಡ ಯಾನು ಒಂದು ತೂಕ ಬದುಕದು ಒರೆಂಡ ಇಲ್ಲಡ ಕೇಂದ್ರ ತೂಪೇರಿಗೆ ಯಾರು ಅವೇ ಅವೇ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಪಂಪರು పొదుటు ಕಮಿಸನ್ ತಿಕ್ಕುಡು ತುಲೆ ಅನ್ನ ಬರ ತುಲೆ ಎಡ್ಡೆ ಅಂಡ ಎಡ್ಡೆ ಹಾಲ ಅಂಡ ಮೀನು ಎಂಕ್ಲೆಗೆ ನೆರಡ ಮೀನಿತೆ ಸಾಪೇತು ದೀಪೇರು ಎಂಕ್ಲೆಗೆ ಅವು ಗೊತ್ತು ನೇರೆಗೆ ಅವು ಏರೆಗಳು ಗೊತ್ತುಜಿ పొద్దు ಮಂತಿನಾಗ ನೆರಡ ಸರಿ ಇರು ಸುರುತ ಇಂಚಿನ ಪುಚ್ಚದಂದ ಅವು ಬಂತ ಐತೆ ಗಮ್ಮತ್ತಿಗೆ ಇಲ್ಲಡ ಬೇಳೆ ಜನ ಪುನಃ ಬರೀತೆಲ್ಲದಾರ ಬಂದೆ ಲಿಂಗ ಪಣ್ಣೆ ಎಂಕಲ್ ಒಂಜಿ ಪುಚ್ಚ ಮಾರೆ ಮಲ್ಲ ಜಾತಿದವು ಒಂಜಿ ಎಡ್ಡೆ ಜಾತಿದ ಐಕ್ ಒಂಜಿ ಕ್ರಾಸಿಂಗ್ ಒಂಜಿ ಪುಚ್ಚ ಕಾಣ ಮಾರೆ ಅಲ್ಪಾರ್ದು ಸುರೈನ್ ಅಕಲ ಒಂಜಿ ಕ್ರಾಸಿಂಗ್ ಪುಚ್ಚ ಕಾಂತದ್ದು ಅದಕ್ಕಾರ ನಾಯಿಗೆ ಒಂಜಿ ಕಾಣ ನಾಯಿ ಇಲ್ಲಗಂತೆ ಅವು ಮೊಲ್ಲ ಜಾತಿದ ನಾಯಿಗೆ ಆ ಪಮೋರಿಯನ್ ನಾಯಿನ್ ಕ್ರಾಸಿಂಗ್ ಇಂಚ ಶುರು ಅದು ಯಾನೆನ್ನೆ ಎಂಕ್ ಕಮಿಷನ್ ತಿಕ್ಕಾರ ಶುರುನು ಪ್ರಾಣಿಲ್ನಟ ಈತ ಕಮಿಷನ್ ತಿಕ್ಕುಲು ನನ್ನ ನರಮನಿ ಮದ್ವೆ ಮಂತ್ ನಿಂಗೆ ಏತು ತಿಕ್ಕಂದ್ ಬಂದು ಮಂಡೆ ಬಲ್ತು ಈತ ಒಂಜಿ ಕಾಲರ್ ರೆಡಿ ಹಲೋ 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 ನಮಸ್ಕಾರ. ಹಲೋ ನಮಸ್ಕಾರ ಏರ್ ಪಾತೇನೆ ಬನ್ನಿ ಯಾನ್ ಬಾಲಕೃಷ್ಣ ಪೂಜಾರಿ ಕುವೈಟ್ ಬಾಲಕೃಷ್ಣ ಪೂಜಾರಿ ಕುವೈಟ್ ಇಡ್ದ ಬಾರಿ ದೂರ ಕಾಲ್ ಮಾಡ್ತಿದ್ದಾರೆ. ನಮಸ್ಕಾರ ಬಾಲಕೃಷ್ಣಣ್ಣ. ಇನಿ ನಮ್ಮ ತೆಲಿಪುನ ಪೊರ್ತುಡು ಬಾರಿ 15 ಮಿನಿಟ್ ಮುಟ್ಟ ವೆಯ್ಟಿಂಗ್ ಇದೆ ಉಳ್ಳೇನು ಯಾನ್ ನಮ್ಮ ಪದ್ಮನಾಭರನ್ನ ನಾಡುನು ದಯಾನಂದ ಎಂಕೊಂದು ಪೊದ್ದು ಓಡಿತುಂಡು ಒಂದು ನಿಮಿಷ ಪಾತೇನೆ ಪದ್ಮನ ಇರ್ಲೇರು ಬಾಲಕೃಷ್ಣಣ್ಣ ಪಲ್ಲೆ ಒಂಜಿ ಪೊದ್ದು ಓಡಿತು ನನ್ನ ಒಂಜಿ ಪೊದ್ದು ಓಡಿತನೆ ಏರೆಗು ಬಾಲಕೃಷ್ಣಣ್ಣ ಏರೆಗು ಏರೆಗೆ ಎಂಕತ್ತಿ ಬೊಕೇರೆಗು ಸರಿ ಜನಪುರ ಏರೆಗೆ ಬೊಕೇರೆಗು ಎನ್ನ ಪಲ್ಲಿನ ಮಗಕ್ಕೆ ಎನ್ನ 60 ಇರ್ನ 60 ಬ್ರಿಸ್ಟಾಲ್ ಡಿಪುನು ಬ್ರಿಸ್ಟಾಲ್ ಡಿಪುನು ಬ್ರಿಸ್ಟಾಲ್ ಯಾನು ವಿಲ್ಸುಡುಪ್ಪುನು ಆರು ವಿಲ್ಸುಡುಪ್ಪುನು ఆయన మెగ్గి వేల్సి దిప్పును యూకేడి ಯುನಿಟಮ್ ಕಿಂಗ್ಡಮ್ లండన్ రెండు ವರ್ಷకు ದುಂಬೋರ ಇರಕ ಐಕೆಂಕು ತಿಕ್ಕುಜಾರು 2 ವರ್ಷకు ದುಂಬೋರ ಕೈಕ ತಿಕ್ಕದಿಟ್ಟಾರತ್ತ ಅಪ್ಪ ಒಂಜಿ ಪೊದು ಅಂತ ಹೊರದಿಟ್ಟಾರು ಅಂದ ಲಂಡನ್ ಒಂಜಿ ಪೊದು ಯಾನೆ ಮಂತಿದ್ದೀನಿ ಇದು ಏತು ವರ್ಷ 60 ಬಾಲಣ್ಣ ಏನಿದು ಅದತ್ತಾಗ ಅಂದ ಆಯಕಿತ್ತ 29 ಒಂದು ಎಡ್ಡ ಪೊದುಂಡು ಆಸ್ಟ್ರೇಲಿಯಾದ ಆಲು ಬಾಲೆ ಸಾಫ್ಟ್ವೇರ್ ಇಂಜಿನಿಯರ್ ಅಂತ ಒಂದು ಲಲಿತ ಅವ ಅಪ್ಪತ್ತೊಂದು ಆಯಗತ್ತು ಆಯನ ಮೆಗ್ಗೆ ಕಣ್ಣು 2 ವರ್ಷ ದುಂಬು ಒಂಜಿ ಪೊದು ಮಲ್ತಿರ್ತಾರತ್ತೆ ಇರು ఆయన మెగ్గాగా ఆస్ట్రేలియా ఏరేగా ఆపుండవు అవే అవు ఆస్ట్రేలియా సాఫ్ట్వేర్ ఇంజనీర్ పొన్ను ಸಾಫ್ಟ್ವೇರ್ ಇಂಜಿನಿಯರ್ 60 ಮಾತ್ರ ಒಂಚೂರು ಸಾಫ್ಟ್ವೇರ್ ಅಂದ್ ಇತ್ತೆ ಅಕಲು ಈ ಕೊರೋನಾದ ರಾಜನ ಇತ್ತ ಮುಗಿನೆ ಅಕಲು ಊರು ಬರ್ಪೇರು ಅಪ್ಪ ಕೊಂಚ ಪಾತೇರ್ಗ ಅವೇ ಓಕೆ ಆವ್ ಬಾಲಣ್ಣ ಥ್ಯಾಂಕ್ ಯು ಒಂದು ಅವು ತೂಲೆತ್ತೆ ಅವು ಅಂದು ಲಂಡನ್ ಪೊದು ಮಂತಿನಿ ಯಾನೆ ಒಂದು ಮದ್ಮೆಗೆ ಅಂತಾರಾಷ್ಟ್ರೀಯ ಮಟ್ಟದ ಇರ್ಬೋದು ಬ್ರೋ ಮದ್ಮೆಗೆ ಲೆತ್ತಿತ್ತೇರು ಅಕ್ಕಲೆ ಟಿಕೆಟ್ ಪೂರ ಮಂತದ್ದು ಲೆತ್ತಿತ್ತೇರು ಬಾರಿ ಗಮ್ಮತ್ತದ ಮದ್ಮೆ ಅಲ್ಪ ಅವು ಮೆಗ್ಗೆ ಆಸ್ಟ್ರೇಲಿಯಾದ ಪುಣ್ಣ ರಡ್ಡಿ ಉಂಡು ಆ ಪುನಃ ತಾಗದ ಉಡುಪಿನಿ ಇತ್ತ ಇರು ಪುದುತ ಪಂತರ್ನಗ ನಾಯಿಗೆ ಒಂದು ಕ್ರಾಸಿಂಗೋಸ್ಕರ 19 ಅಂಚ ಮಂತೇನೆ 5 ಬೊಕ್ಕ ಇತ್ತೆರ ಅತಿ ಕ್ರಾಸಿಂಗೋಸ್ಕರ ಒಂಜಿ ಕಿನ್ನಿ ಪುಟ್ಟಾರಗೋಸ್ಕರ ಒಂಜಿ ಕ್ರಾಸಿಂಗ್ ಐ ಥಿಂಕ್ ಕಮಿಷನ್ ರುಚಿ ತಿಕ್ಕನತೆ ಅತ್ತ ಐಟು ಪೊದು ಶಾಶ್ವತ ಅಂಡ್ ಎಂಚಿನ ಶಾಶ್ವತ ಪುಚ್ಚದ ಸಂಸಾರದ ಆದ ಮಂಡಿತ್ತೆ 16 ಪುಚ್ಚ ಆತನ ಇಲ್ಲ ಇತ್ತೆಲ್ಲ ಆ ಕ್ರಾಸ್ ಮಂತಿನ ನಾಯಿ ಕಂಡನಿ ಬಿಡಿದು ಇಂಕ ಬೀಲಾಡವ ಅಂದಜಾಂಡೆ ಪಿಲಿಕುಲದ ರಡ್ಡು ಆನು ಪೆರ್ಮಾರಿತ್ತು ಆನು ಪೆರ್ಮಾರಿಗೆ ಮದ್ಮೆ ಅಂತೀನಿ ಪೆರ್ಮಾರಿಗೆ ಬೊಕ ಏನ್ ಮಾಡ್ತೀನಿ ಯಾನ್ ಇತ್ತ ಒಂಜಿ ವಿಚಾರ ಒಂಜಿ ಪುಚ್ಚದ ಕಿನ್ನೆ ಆಡು ನಾಯ್ದ ಕಿನ್ನೆ ನೆಕ್ ಮದ್ದ ಮಲ್ಪುನಾಗ ಅವು ಒಂಜಿ ಮೀಯ ಮಲ್ಪುನ ಕೊರ್ರೆ ಪುಣ ಐಟ್ ಭಾಷೆ ಒಂಜಿ ಅರ್ಥ ಆಪುನ ಸಾಧ್ಯತೆ ಉಂಟು ಇತ್ತ ಪೆರ್ಮಾರಿಗೆ ಎಂಚೆ ಭಾಷೆ ಅರ್ಥ ಆಪುನ ಪೆರ್ಮಾರಿಗೆ ಆನು ಪೆರ್ಮಾರಿ ಕೊಂದು ಪೊಣ್ಣು ಪೆರ್ಮಾರಿನ ಚೊಸ್ಪಾಂಡು ಆಯ್ತಾಗ ಆನು ಪೆರ್ಮಾರಿಡ ಕೇಂಡ ಎಂಚ ಅವು ಆನು ಅವು ಆನು ಪೆರ್ಮಾರಿ ಬಾಯಿಂಗಾನು
ಅವು ಬಾಯಂಗಂಡ ಅವು ಒಪ್ಪಿಗೆ ಉಂಡು ಬಂದು ಲೆಕ್ಕ ಬಾಯ್ ಹಂಗಾಜಿನ ಬಾಯಂಗಾಜಿನ ಬೀಲೋಡು ತೋರ್ಕೊಂಡು ಕೋಪಾರ ಮುಂಡಿ ಐಕಿ ಅಂಚ ಪೆರ್ಮರಿಗೆ ಮದ್ಮೆ ಬಂದಿನಿ ನಾನು ಇನ್ನಿಕ್ 16-17 ಕಿನ್ನಿ ಆತನ ಬಾರಿ ಬಾರಿ ಖುಷಿಟ್ಟಿಲ್ಲ ಇತ್ತೆ ಬೋಂಡಲ್ಲ ಎನ್ನ ಗುರ್ತ ತಿಕ್ಕೊಂಡತ್ತೆ ಸರಿ ಸರಿ ಒಂಜಿ ಕಾಲರ್ ರೆಡಿ ಇಲ್ಲ ಹಲೋ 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 ನಮಸ್ಕಾರ ನಮಸ್ಕಾರ ಪಲ್ಲೆ ಏರ್ ಪಾತೇರು ನೀವು ಪರಂಗಿ ಪರಂಗಿ ಬೇಟೆಡ್ದು ಪದ್ಮನಾಭ ಅಲ್ಲೇ ಪದ್ಮನಾಭ ಪನ್ನಾಗ పొదు 19 స్టూడియోలు என்ன புதார்தான் ಎಂದು పల్లె పడుతున్నా పల్లె పల్లె హలో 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 పద్మన్న ఇదాల పొదుత విషಯಗಳ ಸಲಹೆ ಬೋಡಿತಿಲ್ಲ ಎಂಕಾರು ಪದ್ಮನ್ನ ಬೋಡಿತೀನಿ ಅಲ್ಲ ಪಾತಿರ್ಲಿ ನಮಸ್ಕಾರ ಪದ್ಮನ್ನ ಪಲ್ಲೆ ಪದ್ಮನ್ನ ಪಲ್ಲೆ ಯಾನ್ಲ ಪದ್ಮೆ ಈರ್ಲ ಪದ್ಮೆ ಬೊಕ್ಕ ಎಂತಲ್ಲ ಸೌಖ್ಯ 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 ಈರೆಂಚಲ್ಲ ಯಾನ್ ಸೌಖ್ಯ ಅಂದ ದಾದಾ ಲಾಕ್ಡೌನ್ ಪಂಡ ಎಣ್ಣೆ ಗೊತ್ತು ಪೊದು ಮಂತ ದುಂಬೆ ದಿದಿತ್ತ ಆಯ್ತು ಕೆಲವು ಮದ್ಮೆ ಅಂದ್ ಕೆಲವು ಮದ್ಮೆ ಆತಿಚಿ ಅಂಚ ಅದು ಪುನಗಿತ್ತ ಒಂಚೂರು ಒಂದು ರೈತ ಬಗ್ಗೆನೆ ಪೊದು ಬೋಡು ಗೊರ್ಚಿ ಎಂಕುಲು ಆಪ ಪೂಜಾ ಅಂಚ ಪುರ ಚರ್ಚೆ ಆಪು ಕೆಲವು ಪಿರ ಬಾರ್ದೇರು ಪಲ್ಲೆ ಇರೆಗ್ ವಾನಮ್ನದ ಎ ಕ್ಲಾಸ್ ಪೊದು ಬೋಡ ಬಿ ಕ್ಲಾಸ್ ಪೊದು ಬೋಡ ಎ ಕ್ಲಾಸ್ ಬಿ ಕ್ಲಾಸ್ ಯಾನು ಮುರಾಂಗಿಂಚ ಇರೇಂದ್ರ ನಾಡೊಂದು ನಮ್ಮ ಫೋನ್ ಗ್ಲಾಸ್ ಪಿಚ್ಚರಿ ಅವನ ಪಿದೆ ಊರು ಹೋದಿತ್ತೆ ಒಂತೆ ಅಂಚ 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 ಬಕ್ಕೆ ಎನ್ನ ಮಗಳು ಬಂದಲ್ಲಿ ಪದ್ಮಲ್ಲಿ ಟಿವಿ ತೊಲೆಯಲ್ಲಿ ಪದ್ಮನೆ ಟಿವಿ ತೊಲೆಯಲ್ಲಿ ಅಲ್ಲೇ ಇತ್ತೆ ಪೊದು ಎರೆಗೆ ಪೊದು ಯಾರ ಫೋನ್ ಮಾಡ್ತೀನಿ ಇರು ಪೊದು ಎಂಕೆ ಮಗಳು ಬಂದರೆ ಬೊಡೆದಿನ ಕಿರಿಕಿರಿಯೇ ಬೊಡೆದಿನ ಕಿರಿಕಿರಿಯಾ ಇತ್ತ ರಡ್ನೆ ಹಾಕಂದ ಉಂಡು ಪೊದುಂಡು ಮೂಜಿ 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 ಪೋ ಒಂಜಿ ರಡ್ಡಾನು ಒಂಜಿ ಪೊಣ್ಣು ಬಾಲದ ಒಂಜಿ ಉಂಡು ಪೊದುಂಡು ಅವ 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 17 ಇರುವುದಲ್ಲ ಇರೇಗೇನಾ 17 ಇರುವುದಲ್ಲ ಇರೇಗಂತ ಒಂದು ಜೋರುಂಡ ಅಂದತೆ ಮದ್ಮೆದ ಮರ್ಲು ಅರ್ಬು ಅತೆ ಅಂದ ಸರಿ ಸರಿ ಇತ ಪೊದು ಎಂಕಲೆಗೆ ಏರ್ ಆಂಡಲ ಅವು ಕಾನೂನು ಒಂದು ಇಪ್ಪೋಡು ಕಾನೂನು ಪ್ರಕಾರ ಇಪ್ಪೋಡು ಅಂಚ ಇಜಿನ ಮೇರೆಗ್ಲ ಬಂಗ ಎಲ್ಲ ಮೇರೆ ಕಿಲ್ ಬರ್ಪುಣ ಅಂದ ಅಂದ ಅವೇ ಬೊಕ್ಕ ಯಾನ್ ಮಾತ್ಮೆ ಅವಡು ರಾಸಿ ಬೊಡಿದಲ್ಲ ಇಲ್ಲಡು ಪೂರ ಮನ್ಪ ಉಂಡು ನಮ್ಮ ಸಿಸ್ಟಮ್ ಉಂಡು ಅಂದ್ರೆ ಇನ್ನ ಮದ್ಮೇರ್ದು ಬತ್ತಿನ ಮದುಮೆ ಕಾರ್ ಡೆಕೋರೇಷನ್ ಆಲ್ ಡೆಕೋರೇಷನ್ ಕ್ಯಾಟ್ರಿಂಗ್ ಬೊಕ್ಕ ಪೊಣ್ಣು వచ్చిದ ಕೊರ್ಪಿನ ತಮ್ಮನ 5 ಬೊಕ್ಕ ಬಾಯಿಕ್ಯ 5 ಬೊಕ್ಕ ಪೆದ್ದುನ ಪೆದ್ಮೇದಿ ಸಾಂಕುನ ಪೂರ ಮಲ್ಪರ ನೀರು ಬಿಡ್ಲಿ ಅಂದ ಇರೆಗ ಇತ್ತ ಪೂರ ವ್ಯವಸ್ಥೆ ಆವಡತ್ತೆ ಮೇಲ್ ಮಲ್ಪೇರು ಅವೇ ಪೊಣ್ಣನ ಫೋಟೋ ವಾಟ್ಸ್ಆಪ್ ನಂಬರ್ ಮಗಳ ನಂಬರ್ ಕಡಬುವ ಮಗಳ ನಂಬರ್ ಕಡಪುರ ನಿನ್ನ ಅಪ್ಪೆ ಒಂದು ಕಡಪುರ ಅವೇ ಅಪ್ಪ ಆವ ಬಂದು ಅಪ್ಪ ಆವ ಒಂದು ಕಡಪುರ ಅದೇ ಓಕೆ ಥ್ಯಾಂಕ್ ಯು ಪದ್ಮಣ್ಣ ಈ ಜಂತ ಇರುವುದ ಮರಲು ಮಗಲೇ ಬಿಡುಪ ಮಗಲ್ನ ನಂಬರ್ ಕಡಪುರ ಬನ್ನಿ ಪೆಟುಪೂರ್ನ ಗೊತ್ತ ಸರಿ ಎಂಕುಲು ಈತು ಪಾತೆರಿಯ ಪದ್ಮಣ್ಣ ಇತ್ತೆ ನಮ್ಮ ದೊಂಡದ ಪಸೆ ಆಚಿದ ಅಂದಪ್ಪ ಎಂಕುಲು ಪೊದುಕು ಪುರ ಪೋನಾಗ ಒಂಜಿ ಹೋಟೆಲ್ ಚಾ ಬರ್ಪಿನ ಚಾ ಬರ್ಪುನ ಮಾತ ಕ್ರಮ ಅಂಚೆ ನಮ್ಮ ರಪ್ಪ ಪೊದನ್ ಚಾ ಬರ್ದು ಇಂಚೆ ಪೋದ ಅಂಚೆ ಬರ್ಪ ನಿಕುಲ ಚಾ ಬರ್ದು ಕುಡರ ಟೀ ಇದ್ದಿರ್ಬಲ್ಲಿ ಪವರ್ ಸ್ಟಾರ್ ಸೂಪರ್ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್? ಫ್ಯಾಮಿಲಿ ಸ್ಟಾರ್. ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್. ಫ್ಯಾಮಿಲಿ ಸ್ಟಾರ್.
ಆಫೀಸಲ್ಲಿ ನಿಮ್ಮ ಯಜಮಾನರ ಲಂಚ್ ಬಾಕ್ಸ್ ಇಂದ ಬರ್ದಿದ್ದ ಸುವಾಸನೆ ನನ್ನನ್ನು ಇಲ್ಲಿ ತನಕ ಬರೋ ಹಾಗೆ ಮಾಡ್ತು. ಸೀಕ್ರೆಟ್ ತಿಳ್ಕೊಳ್ಳೋಣ ಅಂತ ಬಂದೆ. ಸೀಕ್ರೆಟಾ? ಕುಟುಂಬವನ್ನ ಪ್ರೀತಿಸುವ ಪ್ರತಿಯೊಬ್ಬ ಮಹಿಳೆಯ ಆಯ್ಕೆ ಅರುಣಾ ಮಸಾಲ. ಯಾವುದೇ ಕಲಬೆರಕೆ ಇಲ್ಲದೆ ಅತ್ಯಂತ ಶುದ್ಧವಾಗಿ ಆಯ್ದ ಸಾಂಬಾರು ಪದಾರ್ಥ ಬಳಸಿ ತಯಾರಿಸುವ ಪಾರಂಪರಿಕ ರುಚಿಯ ಪ್ರತೀಕ ಅರುಣಾ ಮಸಾಲ. In your quest for the perfect home, choose the address that stands apart. Land Trades Solitaire, situated at Hattil. The perfect location with splendid amenities and facilities and a spectacular view too. Land Trades Solitaire. It's where you deserve to live. ಎಸ್ ಬ್ರೇಕ್ ಹಿಡಿದು ಬೊಕ್ಕ ಕುಡೇರ ತೆಲಿಪುನ ಪೂರ್ತಿಗೂ ಮೋಕ್ಯದ ಸ್ವಾಗತ ಎಂಗಳೊಟ್ಟಿಗೆ ಸ್ಟುಡಿಯೋ ಇನಿ ಪೊದು ಪದ್ಮನಾಭರಲ್ಲಿ ರೋಡಿಗೆ ಓ ಅನ್ನ ಕಾರ್ತಿತ್ತು ಮಾಡ್ಲಿ ಹೀರೆಗಿ ಕಾರ್ತಿತ್ತು ಮಾಡ್ಲಿ ಸಾರಿ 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 ದೀಲ ನಿಮ್ಗೆ ವಾಹತಿನ ಗೊತ್ತು. ಎಸ್ ಕಾಲರ್ ರೆಡಿ ಇಲ್ಲಿ ಆಡ ಪಾತ್ರಿಗೆ. ಹಲೋ ಹರೀಶ್ ಪುತ್ತೂರು. ಹರೀಶ್ ಪುತ್ತೂರು ಪಲ್ಲೆ ಹರೀಶಣ್ಣ ನಮಸ್ಕಾರ. ಇನಿ ಪೊದು ಪದ್ಮನಾಭರಲ್ಲಿ ಸ್ಟುಡಿಯೋ. ಹಲೋ ನಮಸ್ತೆ ಪದ್ಮನಾಭ. ಹಾ ನಮಸ್ತೆ ಯಾನು ಪದ್ಮೆ ಅರಸನ್ನ ಪಲ್ಲೆ ಅಂದು ಎಂಕೊ ಜಾನಿ ಪೊದ್ದು ಅಂತಿತ್ತಾರತ ಅಂದು ಇದಾನಿ ಬರ್ತಿತ್ತೆ ಪೊದ್ದು ಮದಿನೇ ಬಂದರಿ ಇತ್ತರಿ ಇದೆ ಅಂದ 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 ಅಂದು ಬೇರೆ ಮಾಡ್ತಾರೆ ಇಂಗ್ಲೈತೆ. ಹಾ ಅಲ್ಲೇ ಅವು ಅವು ನಿಗಲ ಎಡ್ಡಡಿಲ್ಲ ರತ ಎದ್ದಡಿ ಯಾವ ಮದಿನೇ ತಾನೇ ಬಂತಿನತಿ ಬಯ್ಯಗೆ ಮೂಜನ ಬಿಟ್ಟ ವಾಲ್ಡಿತ್ತಲ್ಲಿ ಮೂಜನ ಮುಟ್ಟೆತ್ತಲ್ಲ ದಾಯ್ತಾಂಬಿಟ್ಟೆ ಬಯ್ಯ ದಾನಿ ಬಂತಿನಾನೆ ಅತ್ತೆ ಬಯ್ಯ ಆಲ್ರೆಡಿ ಮೂಜನ ಗಂಟೆ ಮುಟ್ಟೆತ್ತಲ್ಲ ಕಾರಿಗೆ ನೀರು ಮೈತಿ ನೆಟ್ಟೆತ್ತಲ್ಲ ಬಕೊಡು ತಲ್ ಮಾರ ಮೂಜನೆ ಮುಟ್ಟಿತ್ತಲ್ರಿ ಬಯ್ಯ ರಾತ್ರಿನೇ ಬಂತಲ್ಲ ಅದು ಅತ್ತೆ ಓಲ್ಲ ಒಂದು ಹೆಚ್ಚಿನ ಅಂಶ ಕಾರಿಗೆ ನೀರು ಮೈತದ್ದು ಲೆತನ್ ಬಂದೆಟ್ಟ ಇತ್ತಲ್ ಬಂದಂಡ ಈರು ಇಲ್ಲಾಡಿ ಲೆತನ್ ಬರ್ತದ ಓಲೋಲ್ ನೀರು ಮೈತಾರ್ದ ಜೋಡು ಇಂಕಿ ಎಂಟು ಅಲ್ಲಿ ಇತ್ತಿರಿ ದ್ವಾರದ ಮೈತುಲೆತ್ತ ಇದು ಕೋಳಗೆ ಇಲ್ಲ ಗಿರಿಯೇ ಕೋಳಲ್ಲಿ ಅದೇ ಒಂದೇನ್ ಗೊತ್ತು ಜೊತೆ ಇರ್ತೆ ಇರ್ ಫಂಡಗಳು ಗೊತ್ತು ಇರ್ ಫೋನ್ ಇತ್ತಿರತ್ತ ಇತ ಯಾವನ್ ಕೆಲಸ ಮಾನ್ಸೊಂದಿಲ್ಲ ಈರ್ನ ಮೊಬೈಲ್ ಯಾನು ಪಂಡ ಎಂಚ ಮದ್ಮೆ ತಡೆ ಪೂರ ಫೋನಾಗ ಯಾನೋರ ಅವು ಬಂದಿರು ದೀಪ ಕಿರ್ಕಿರಿ ಹಾಕೊಂಡು ಬಂದು ಹೆಚ್ಚಿನ ಅಂಶ ಬಂದ್ರು ಪೂರ ಅಪ್ಪಗ ಮೇರೆ ತಿಕ್ಕದು ಜಾನ ಇತ ಬಲ್ತಿದ್ ನಾನು ಬಚ್ಚಿದ ಒಂದು ತುಪ್ಪ ಅಲ್ಲ ಅಂದ ಮತ್ತೆ ನಿಜ ಅವೆಲ್ಲಡೆ ಬೇಜಾರ ಇರು ಅಂದವಿ ಅಂದ್ ನನ್ನ ಮಂಡೆ ಬೇತೆ ಕೂತ್ನಾಡೋಜ ಅತ್ತ ಅವೆಲ್ಲಡೆ ಬೇಜಾರ ಇತ್ತ ಈ ಪೊದ್ದುಕ್ ದಾದಂಡ ವಿಲಾರಿ ಆವಡತ್ತ ಅಂದ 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 ಎಲ್ಲ ಇರೆ ಕುಡನಿ ಪೊದ್ದು ಮಂತದ್ದು ಯಾನ್ ಮದ್ಮೆ ಮನ್ಪುನಾಗ ಅವನ ಬತ್ತದ ಹತ್ತದ ಪರ್ ಅಂಚೆ ನೈನೊಂಜಿ ಐನೊಂಜಿ ಪಾಚರ್ತದೋಜ ಅವೇ ಸುರು ತೂತಿರೇನು ಪಾತಿರ್ತ ಕೊರ್ಕ ಸುರು ಐಕದಾದಂಡ ವ್ಯವಸ್ಥೆ ವಿಲಾರಿ ಮಲ್ಪುಗ ಅಂದೆ ಆತ ಒಯ್ಕೆ ಇತ್ತ ಬಲ್ತಂದು ಪೋಯ್ನೇಕ್ ಮೊಬೈಲ್ ಸ್ವಿಚ್ ಆಫ್ ಇಡ್ಲಿಗಿಲ್ಲ ಬೀಗತ್ತ ಅಂದಂದು ಎಲ್ಲ ಅಪ್ಪಗೆ ಇರ್ನ ಕೈತಾರ ಬತ್ತ ಪಾತೇರಿ ಎಲ್ಲ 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 ಬತ್ತ ಪಾತೇರು ಅವೇ ಅಟ್ಟು ಕಾಲ್ ಕಟ್ಟಾಂಡ್ ಹೆಚ್ಚಿನ ನಿಮಿಷ. ಥ್ಯಾಂಕ್ ಯು ಹರೀಶಣ್ಣ ಕಾಲ್ ಮಾಡಿ ತುಲೆ ಮೂಜರ ಗಂಟೆ ಊಟ ವಾಲ್ಡಿತ್ತಿನ ಪೊಣ್ಣು ಬೊಕ್ಕ ಪೋಯಲ್ವನ್ನಾಗ ಒಂಜಿ ವಿಡಿಯೋ ತನಗ ಸರಿ ಸರಿ No, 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 no. ಎಡ್ಡೆ ಎಡ್ಡೆ ವಿಷಯ ಆತಲಿ ಅತ್ತೆ ಅದೇ ನಾವು ಮರ ತಡಿಕ್ಕಿ ಅದು ತಾರ ಇದೆಪ್ಪರ ಪೋನೆ ಕೊಟ್ಟಾಯಿ ಕೊಟ್ಟಾಯಿ ತಾರ ಒಟ್ಟಿಗೆ ಕೊಟ್ಟಾಯಿ ಒಂದು ಬಾರಿ ಕುಶಲ ವಿಡಿಯೋ ಬಾಲಕೃಷ್ಣ ಬಂದ ಆಕ್ಟಿಂಗ್ ಮಾಡ್ತಿನಾರ ಬಾರಿ ಶೋಕ್ ಆಕ್ಟಿಂಗ್ ಮಾಡ್ತೀನಿ ಅಂದಪ್ಪ ಅಂದ ನನಂಜಿ ಕಾಲರ್ ರೆಡಿ ಇಲ್ಲ ಪಾತ್ರಿಕ. ಹಲೋ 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 ನಮಸ್ಕಾರ ಏರ್ ಪಾತ್ರಿ ಮಲ್ಲಿ
ಸುಂಗನಕಟ್ಟೆ ಏರು ಸುಂಕರಕಟ್ಟೆ ಸುರೇಶ್ ಬೆಟ್ಟೆ ಸುನೀತ್ ಹಂದು ಸುರೇಶ್ ಸುರೇಶ್ ಸುಂಕದಕಟ್ಟೆ ಸುರೇಶನ ಪಲ್ಲೆ ಪಾತಿರ್ಲಿ ಎಂಗಳೊಟ್ಟಿಗೆ ಪೊದು ಪದ್ಮನಾಭರಿಲ್ಲ ಪಾತಿರ್ಲಿ ಪಾತಿರ್ಲಿ ಒಳ್ಳೆ ಒಳ್ಳೆ ಬಲ್ಲೆ ಬಲ್ಲೆ ಯಾನ್ ಎಲ್ಲ ಟಿವಿ ಇಡಿಲ್ಲ ಟಿವಿ ಇಡಿ ಅಂದು ಆಜರ ಗಂಟೆಗೆ ಬರ್ಪೆ ಅಂತೀನ ಬರ್ಪೆ ರಪ್ಪ ಬರ್ಪೆ ಮುಳ್ತ ಮುಗ್ಗಿನಿ ಅಡೆ ಬರ್ಪೆ ವಸಂತಿರಾವ್ ಅಂದು ಪನ್ಪಿನಿಕೆ ಇಲ್ಲ ಯಾವ ಪೊದು ಎಡ್ಡೆನು ನನ್ನ ನಿಕ್ಲು ಎರೆನೇರೆ ಎತ್ತದ ಹಾಲು ಮನ್ ಪೋರ್ಚಿ ಬೊಕ ಎಲ್ಲ ಎಲ್ಲ ಎಂಕೆ ನೆರ್ಪಾರ್ ಕೂಡ ಬಯ್ಯ ಬರ್ಪ ಗೋಧುಲ್ ಅದ್ಮೇಲೆ ಪೊಣ್ಣು ಕಾಣಪ್ಪ ಪೊಣ್ಣು ರೆಡಿ ಉಂಡು ಆಡ ಫೋಟೋ ಆರು ಇಚ್ಚಿನ ಆಚಾರ ಗಂಟೆಗೆ ಬರ್ತಾನೆ ಬಂತಾರ ಪೊಣ್ಣು ರೆಡಿ ಉಂಡು ರೆಡಿ ಉಂಡು ಕರೆಕ್ಟ್ ಸೆಟ್ ಆದ ಮೇಲೆ ಒಂದು ವಾರದಲ್ಲಿ ಇರ್ನ ಮದ್ಮೆ ಹಾಪು ಮದ್ಮೆ ಅಂತ ಬುಡ್ಕ ಅವೇ ಮರ್ಲೇರೆ ಕೂಡ ಮರಳು ಸುರಾಬುಜಿ ಅವೇ లాక్డౌన్ ఆలే ఖర్చుల కమ్మి ఆపు ఐక్య ఉడ్డులు 4 దినాలు మధ్య అనుపుగా అదే మల్పుగా మల్పుగా అదే అరే సురేష్ అరగితే ಅರಗಿತೆ ಕಾಲ್ ಮಾಡ್ತೀನಿ ಸುರೇಶ್ ಅನ್ನ ಒಟ್ಟಾರೆ ಮರಳು ಸುರ ಇತ್ತೆ ಪನ್ಪುನು ಒಂದು పొదుతూ వెళ్ళిపోనాక నీకు ఎంచ దాద తూపారు ಎಂಕುಲು ಜಾತಕದಲ್ಲ ತೂಪಾರ ಇಜ್ಜಪ್ಪ ಎಂಕುಲು ತೂಪಿನಿ ಪೊನ್ನನ ಮೋನೆಲ ಆನನ ಮೋನೆಲ ಸುರು ತೂಪ ಬೊಕ್ಕ ತೂಪ ಮೊಕ್ಕಲೆ ಮದ್ಮೇಲೆ ಅರ್ಬುಂಡ ತೂಪ ಮದ್ಮೇಲೆ ಅರ್ಬು ಬಂದ ಮೊಕ್ಕಲೆ ಉಂಡು ಬಂದ ರಪ್ಪ ಒಂದು ವಾರ ಮದ್ಮೆ ಕುಡೊಂದು ಹೆಚ್ಚಿದಂಶ ಕುಡೊಂದು ಅರ್ಬುದ ಅರ್ಮಿನಿ ಕಾಲ್ ಲೈನ್ ಪಾತ್ರೆಗೆ ಹಲೋ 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 ನಮಸ್ಕಾರ ಸರ್ ನಮಸ್ಕಾರ ನಮಸ್ಕಾರ ಏನ್ ಮಾತಾಡ್ರಿ ಬರ್ಲಿ ಬಹಳ ಬೇಜಾರಾಗ್ತಾ ಉಂಟು ಒಂದು ಮದುವೆ ಆಗ್ಬೇಕು ಅಂತ ಬಹಳ ಇಂಟ್ರೆಸ್ಟ್ ಉಂಟು ಎಂತ ಮಾಡುವುದು ಅಲ್ಲ ಎಂತ ಈಗ ನೀವು ಮದುವೆ ಆಗ್ಲಿಲ್ಲ ಅಂತ ಕೂಗುದು ಅಲ್ಲ ಎಂತ ಅಲ್ಲಿ ಮರಣದ ಮನೆಯಲ್ಲಿ ಇದ್ದೀರಾ ಎಂತದು ಆಗ್ಬೇಕು ಅಂತ ಬಹಳ ಆಸೆ ಉಂಟು ಈಗ ನಮ್ಮ ನೀವು ಒಂದು ಹುಡುಕಿ ಕೊಡ್ತೀರಂತೆಲ್ಲ ಹೌದೌದು ಹುಡುಕಿ ಕೊಡ್ತಾರೆ ಅವರು ಹುಡುಕಿ ಕೊಡ್ತೇನೆ ಎಂತ ಬಿಸಾಡಿ ಹೋಗಿದೆ ನಿಮ್ದು ಎಲ್ಲಿ ಬಿದ್ದಾಡಿ ಹೋದದಲ್ಲ ಸರ್ ನನಗೆ ಒಂದು ಹುಡುಗಿ ಬೇಕು ಈಗ ನನಗೆ ಪ್ರಾಯ ತುಂಬಾ ಆಗ್ಲಿಲ್ಲ ಸ್ವಲ್ಪ ಆಗಿದೆ ಅಷ್ಟೇ ತುಂಬಾ ಇಲ್ಲ ಸ್ವಲ್ಪ ಪ್ರಾಯಕ್ಕೆ ನನಗೆ ಆಲ್ರೆಡಿ ಈಗ ಜೋರು ನೋವು ಆಗಿತ್ತು ಆ ನೋವು ಮಿಸ್ ಆಯ್ತು ಈ ಕೊರೋನಾದಿಂದ ಈಗ ನಿಮ್ಮ ಹೆಸರು ಹೇಳಿಲ್ಲ ನೀವು ಸರ್ ನನ್ನ ಹೆಸರು ರಾಕೇಶ್ ಸರ್ ಉಡುಪಿಯಿಂದ ರಾಕೇಶ್ ಉಡುಪಿಯಿಂದ ಹೌದು ಯಾರು ರಾಕೇಶ್ ಊಡೆಯಾ ಊಟ ಅಲ್ಲ ಸರ್ ಉಡುಪಿಯಲ್ಲೇ ನಾವು ಇರುದು ಉಡುಪಿಯಲ್ಲೇ ಇರುದಲ್ಲ ಸರ್ ಈಗ ಹೆಸರು ಬಿಡು ಸರ್ ಈಗ ನನಗೆ ಬೇಕು ಹುಡುಗಿ ಈಗ ಈ ಕೊರೋನಾದಿಂದ ನನ್ನ ಹುಡುಗಿ ಈಗ ಮಂಗಳೂರಲ್ಲಿ ನೀವು ಹುಡುಕಿ ಕೊಟ್ರೆ ಅಲ್ಲಿ ಬರ್ಲಿಕ್ಕೆ ಬಿಡದಿದ್ರೆ ನಾನು ಎಂತ ಮಾಡುದು ಸರ್ ನೀವು ಒಂದು ಭಕ್ತಿ ಮಾಡ್ಬೇಕು ಭಕ್ತಿ ಗೊತ್ತಾಯ್ತಾ ಅಲ್ಲ ನೀವು ಶುರುವಿಗೆ ಒಂದು ಹುಡುಗಿಯ ಭಕ್ತರಾಗ್ಬೇಕು ಅಲ್ಲ ಸರ್ ನಾನು ಮತ್ತೆ ಮದ್ವೆ ಆದ ಮೇಲೆ ನಾನು ಫುಲ್ ಹುಡುಗಿಯ ಭಕ್ತರಾದ್ರೆ ಶುರುವಿಗೆ ಆಗ ನಿಮಗೆ ಹುಡುಗಿ ಬೇಗ ಸಿಗ್ತಾಳೆ ಹೌದು ಸಂದೀಪಣ್ಣ ನಿಮಗೆ ಮಂಗಳೂರದ ಹುಡುಗಿ ನಾನು ನೋಡ್ತೇನೆ ಈಗ ಬಸ್ ಇಲ್ಲಲ್ಲ ಲಾರಿಯಲ್ಲಿ ಹಾಕಿ ಕಳಿಸ್ತೇನೆ ಅಲ್ಲಿ ಇಳಿಸಿ ಮದುವೆ ಆಗಿ ಹಾಗೆ ಲಾರಿಯಲ್ಲಿ ಆಗ್ತೀರಾ ಹೌದೌದು ಆಯ್ತಾ ಪ್ರವೀಣ್ ಭಾಯ್ ನಮಸ್ಕಾರ ಸಂದೀಪ್ ಭಕ್ತ ಫ್ರಮ್ ಉಡುಪಿ ಇದು ಅಲ್ಪ ಉಲ್ಲಾಯಿ ಬಂದಿತ್ತೆ ಸೋದರ ಪನ್ನೊಡಿಸಿ ನಗಲ್ ಬಂದೆ ನಿಂಗೆ ಗೊತ್ತಾನೆ ಸಂದೀಪಣ್ಣ ನಮಸ್ತೆ ಸರ್ ಬಾರಿ ಬೋಲ್ಲ ಒಂದು ತೋಂದಿಲ್ಲ ಶೋ ಬಾರಿ ಖುಷಿ ಅಂಡ್ ವೆರಿ ನೈಸ್ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಮಾಮ ಬಾರಿ ಚಂದ ತೋರ್ತಿದ್ದೀರಿ ಆಯ್ತಾ ನೀವು ಸಹ ಥ್ಯಾಂಕ್ ಯು ಸಂದೀಪಣ್ಣ ಹೇಳಿ ಈ ಲಾಕ್ಡೌನ್ ಅಲ್ಲಿ ಬಹಳ ಒಂದೊಂದು ಒಳ್ಳೆ ಕ್ಯಾರೆಕ್ಟರ್ಸ್ ನೋಡಿದೆ ಮೊನ್ನೆ ಫ್ರಿಡ್ಜ್ ಬಾರಿ ಚೆನ್ನಾಗಿ ಕಟ್ಟಿ ಕೊಟ್ಟಿದ್ದೀರಾ ವೆರಿ ನೈಸ್ ಅಪ್ಪ ಥ್ಯಾಂಕ್ ಯು ಸೊ ವೆರಿ ಆಸಮ್ ಕಾನ್ಸೆಪ್ಟ್ ಗಾಡ್ ಬ್ಲೆಸ್ ಯು ಬೋತ್ ಬಹಳ ಚೆನ್ನಾಗಿ ನಡೆಸ್ತಾ ಇದ್ದೀರಾ ಕಾರ್ಯಕ್ರಮ ಸೊ ಖಂಡಿತ ನಡೆಸಿ ನಗಾಡಿಸ್ತಾ ಇದ್ದೀರಾ ಎಲ್ರನ್ನ ಇಟ್ಸ್ ವೆರಿ ಗುಡ್ ಯಾಕಂತ ಹೇಳಿದ್ರೆ ಈ ಒಂದು ಟೈಮ್ ಇರ್ಬೋದು ಯಾವ್ದ್ರಲ್ಲಿ ಇರ್ಬೋದು ನಗಾಡಿಸಿ ಎಲ್ಲರ ಹೆಲ್ತ್ ನ ಒಳ್ಳೆ ಮಾಡ್ತಾ ಇದ್ದೀರಾ ಥ್ಯಾಂಕ್ ಯು ಸೋ ಮಚ್ ಬ್ರದರ್ಸ್ ಗಾಡ್ ಬ್ಲೆಸ್ ಯು ಬೋತ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ನನ್ನ ಲೈಫ್ ಅಲ್ಲಿ ಒಂದು ದೊಡ್ಡ ಆಸೆ ಇದೆ ಇವರಿಗೆ ಒಂದು ಹುಡುಗಿ ಹುಡುಕಿ ಒಂದು ಮದುವೆ ಮಾಡಬೇಕು ವಿಭ್ರಂಜನೆಯಿಂದ
ವಿಜೃಂಭಣೆ ಅದೇ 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 ವಿಭ್ರಂಜನೆ ಒಂದು ಮದುವೆ ಮಾಡ್ಬೇಕಂತ. ಸಂದೀಪ್ ಭಕ್ತರು ಕೋಶಲೋಟದ ಆರ್ಟಿಸ್ಟ್ ಗೊತ್ತಪ್ಪ ನನಗೆ. ಗುಡ್ಡದ ಭೂತ ಎಲ್ಲ ಫಿಲ್ಮ್ ಮಾಡಿದ ಫಿಲ್ಮ್ ಸರಿ ಸರಿ ಸರಿ. ಈಗ ಕಾಲರ್ ಒಂದು ರೆಡಿ ಇದ್ದಾರೆ. ಹಲೋ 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 ನಮಸ್ಕಾರ. ನಮಸ್ಕಾರ. ಯಾರು ಮಾತಾಡ್ದ ಹೇಳಿ? ನಾರಾಯಣ ಕೊಡ್ಮನ್. ನಾರಾಯಣ ಕೊಡ್ಮನ್ ನಡೆದು. ನಾರಾಯಣ ಕೊಡ್ಮನ್. ನಾರಾಯಣ ಏತು ಪ್ರಾಯಂಡಿರಿಗೆ? 32 ತನಕ ಇಚ್ಚತ್ತ ಒಂದು 12 ತಲಕೊಂಡು ಈರ್ ಕುಲ್ಲಿ ಪೊಕ್ಕಡೆ ಸ್ವರ ತೆಲುಪುಪುಲಿ ಅಂದು ಸ್ವರ ತೆಲುಪುಪುಲ್ ಜೀವಮಲ್ಲಪ್ಪುಲ್ ಸ್ವರ ತೆಲುಪು ಅಂದಪ್ಪ ಬೊಕ ಎಂಗ ಒಟ್ಟಿಗೆ ಸ್ಟುಡಿಯೋ ಪೊದು ಪತ್ತನ ಬರಲಿ ಪಾತರ್ಲಿ. ಓಕೆ ಪಲ್ಲೆ ನಾರಾಯಣನ ಪಲ್ಲೆ. ಹಲೋ ನಾರಾಯಣನ ಪಲ್ಲೆ ಪೊದರ್ ಬರ್ತೀನಿ ನನ್ನ ಅಣ್ಣನ ಲಾಕ್ಡೌನ್ ಮಿಸ್ ಆಗಿ ಅದಿಮೆ ಅಂದ ಲಾಕ್ಡೌನ್ ಮಿಸ್ ಆಂಡ್ ಮದ್ವೆ ಮದ್ವೆ ಮಿಸ್ ಆಂಡ್ ಬಂದ್ರೆ ಲಾಕ್ಡೌನ್ ಮಿಸ್ ಆಂಡ್ ನೋನಂದ್ರು. ಮದ್ವೆ ಮಿಸ್ ಆತನ ಲಾಕ್ಡೌನ್ ಅದೇ ಆರೇಗ್ ಪಣ್ಣಾಗ ಪಾತರ್ನಾಗ ಅಂಚಿಂಚಂಡ್ ಆರ್ನ ಅಣ್ಣಾಗ ಮದ್ವೆ ಮಿಸ್ ಆತನಂದು ಪನ್ನೊಂದುಲ್ಲ ಲಾಕ್ಡೌನ್ ಒಳ್ಳೆ ಮಟ್ಟದ ಪರಿಹಾರ ಪನ್ಲಿ ಅವು ದಾದ ಬಂದ ಇತ್ತ ಲಾಕ್ಡೌನ್ ಹೊರತು ನಮ್ಮ ಕಾನೂನು ಒಂಜಿ ನಿಯಮವನ್ನು ಉಲ್ಲಂಘನೆ ಅಂತ ಪೋಪಿಲ ಕೆಜ್ಜಿ ಅಂಚಾದ ಕಾಲರ್ ರೆಡಿ ಇಲ್ಲ. ಹಲೋ ಹಲೋ ಪಲ್ಲೆ ನಮಸ್ಕಾರ. ನಮಸ್ಕಾರ. ಏನ್ ಪಾತೇರ್ನು? ಪ್ರಕಾಶ್ ಕೋಟೆ ಬಂದು ಪುತ್ತೂರು. ಪ್ರಕಾಶ್ ಕೋಟೆ ಪದ್ಮನಾಭ ಪಾತಿರ್ಲಿ. ನಮಸ್ತೆ ನಮಸ್ತೆ ಪ್ರಕಾಶ್ ಅಣ್ಣ ಪಲ್ಲೆ ಇರೆಗ್ ಪೊದು ಓಡಿತ್ತನಾ ಏತ್ ವರ್ಷ ಇರೆಗ್ 28 ಓಕೆ 22 ವರ್ಷದ ಒಂಜುಂಡು ಕುಡ್ಲಾರ್ದು ಅವೇ 22 ವರ್ಷದ ಕುಡ್ಲ ನಿಕ್ಲೆ ಬಂಗಾಪುನ ಅಂಚಿ ಮಾನಿ ಸೈಡ್ ಇಜಿನಂಡ ಅಂಚಿ ನಮ್ಮ ಕಬಕ ಸೈಡ್ ಪೂರ ಉಂಡು ಅವೇ ಮಾನಿ ಸೈಡ್ ತೂತುಂಡು ಮಾನಿ ಸೈಡ್ ಸೆಟ್ ಆಯ್ತು ಸಟ್ಟ ಇದೆಯಾ ಕುಡ್ಲಾಡು ಮಾನಿದ ಸಟ್ಟ ಆದ ಜೊತೆ ಕುಡ್ಲಾಡು ಪೆಟ್ಟಾಪುಣ ಅಂದು ಅವೇ ಮಲ್ಲತ್ತು ಕುಡ್ಲ ಮಾನಿಡ್ ಸೆಟ್ ಆಪುಜಿ ಕುಡ್ಲಾಡು ಪೆಟ್ಟಾಪುಡು ಒಲ್ಲ ಅಂಚಿ ಪುತ್ತೂರ್ದ ಅಂಚಿ ಪೋಣಂದ ಕಟ್ಟಾಪುಡು ಕಟ್ಟಾಪುಡು ಅದು ಇರಗಿತ್ತೆ 22 ವರ್ಷದ ಆವತ್ತೆ 22 ವರ್ಷದ ಇಲ್ಲ ಅಂದ ಇರಗೆ ಏತ್ ಮಲ್ಲ ಬೋಡು 30 ಆವ 30 ಮಲ್ಲ ಈಗ ಅತಿ ಈರೋಡು ಮೀನಂಗಡಿ ಬೈದಿನ ಎಲ್ಲಿ ಕೊರ್ಲೆ ಭೂತಾಯಿ ಮಲ್ಲ ಕೊರ್ಲೆ ಭೂತಾಯಿ ಅಂದ್ರೆ ಅಂದ್ರೆ 26 ವರ್ಷದಲ್ಲಿ 26 ವರ್ಷ ರಡ್ಡಿ ಉಂಟು ಅಂತಲೇ ರಡ್ಡಿ ಉಂಟು ಬೊಕ್ಕ ಅರೆ ಕಡಬುಡ್ಲಿ 25 ವರ್ಷದ ರಡ್ಡಿ ಉಂಟು ಅಕುಲೆ ಮಾತ ಖರ್ಚು ಪೊನ್ನ ಪಾಲಕುಲೆ ತೂಪೇರು ಮಾತ ಖರ್ಚು ಪೊನ್ನ ಪಾಲಕುಲೆ ತೂಪೇರು ಯಾವ ಮಾತ ಖರ್ಚುಲ ತೂಡು ನಿಂತಿ ಕರಿಯಮನೆ ನೀರು ಪಾಡೋರಾ ಪಾಡೋಲಿ ಕರಿಯಮನೆ ಪಾಡ ಮದ್ಮೆ ಇತ್ತ ಕರಿಯಮನೆ ಕಟ್ಟಡ ಕೊಲ್ಕೆ ತಿಕ್ಕಂಡ ಅವೇ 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 ಕರಿಯಮನೆ ನೀರು ಪಾಡ್ಲೆ ಮದ್ಮೆ ದಾನಿ ಮಾತ್ರ ಡ್ರೆಸ್ ಒಂದು ಗ್ಯಾರಂಟಿ ಪಾಡ್ಲಿ ಒಟ್ಟಿಗೆ ಎಂಕ್ ದಾದಂಡಲ ಇಂಚ ಒಂಜಿ ಅದೇ ಸತ್ಯನ ಭಕ್ತಿ ಸತ್ಯನ ಭಕ್ತಿ ಒಂಜಿ ಪ್ಯಾಂಟ್ ಪೀಸ ಶರ್ಟ್ ಪೀಸ ದಾಲೆ ಅಂಚದಾಲೆ ನಮಕ್ಕೆ ಏನು ಜೆ ಬಾಯಿ ಬಿಡ್ದು ಗುರುದಕ್ಷಿಣೆ ಅವೇ ಆರ್ನ ಮೆಜ್ಜೇರಿ ಗುರು ಬಂದುಲ್ಲಿ ಅರೆ ಲೆಕ್ಕ ಬರ್ತಾರೆ ಮಧ್ಯದಾನಿ ఆయన ಕೈಟ್ ಕೊರ್ನ ನಾವು ಗುರು ದಕ್ಷಿಣೆ ಲೆಕ್ಕ ಅರೆ ಕೊರ್ನಾನ್ ಅವೇ ಇದು ಕೊರ್ನ ದೇತೋನು ಕೊರ್ಜಿನಲ ದೇತೋನು ಅಂಚಿ ಅವೇ ಇವತ್ತಾಗತ ಒಂಜುಂಡು ಯಾನ್ ಪಾತೇರು ಬೊಕ್ಕ ಇರ್ನ ಫೋಟೋ ಹಾಕ್ಲಿ ತೋಚ್ಪಾವೆ ಅವೇ ಓಕೆ ಓಕೆ ಥ್ಯಾಂಕ್ ಯು ತೂಲೆ ಒಂಜಿ ಪನ್ಪಿಗೆ ಏತು ಜನುಲ್ಲೆರಿ ಮದ್ಮೆ ಅಂದಿನ ಈರಡಿತ್ತೆ ಇರ್ನ ಲೈಫ್ ಮರಪ್ಪಂದಿನ ಒಂಜಿ ಪೊದು ಸೆಟ್ ಮಾಡ್ತೀನಿ ದಾದನ ಉಂಡ ಮರಪ್ಪಂದಿನ ಉಂಡಿ ಮರಪ್ಪಂದಿನ ಒಂಜಿ ಇಂಚು ಒಂಜಿ 2 ವರ್ಷ ತುಂಬು 2 ಕುಲೆಕ್ಲೆ ಮದ್ಮೆ ಅಂದೆ ಬೊಕ್ಕ ಕುಲೆಕ್ಲೆಗ್ ನರಮನೆಗೆ ಬಂಗಾಪುನ್ ಕುಲೆಕ್ಲೆಗೆ ಏತು ಬಂಗ ಅಂದ್ 2 ಕುಲೆಕ್ಲೆ ಒಂಜಿ ಆನು ಕುಲೆ ಬೀಸು ಹೊಡ್ದ ಪೊಣ್ಣು ಕುಲೆ ಕಾಸರು ಹೊಡ್ದ ಅವು ಇಂಚಿನ ಸಂಬಂಧ ಇಂಚಿನ ತಲಪಾಡಿ ಬಾರಿ ಚರ್ಚೆ ಅಂಡತ್ತ ಇನ್ನು ಕೊರ್ಪುಜ ಅಂದ್ ತಲಪಾಡಿ ಪಾಸ್ ಮಾಡ್ತಾರೆ ಬಿಡುಪುಜ ಅಂದ್ ಕುಲೆ ನಿಕ್ಕಲ್ ಬುಡ್ಜಿ ನಿಂಗಲ್ ಪೋಪ ಅಂದ್ ಲಾಸ್ಟ್ ಬೊಕ್ಕ ಇಂಚಾನ ಮಂತ್ ಪೊಂಪ ಎಲ್ದಲ್ಪ ಮದ್ಮೆ ಮಂತ ಪೊಂಪ ಎಲ್ದಲ್ಪ ಮದ್ಮೆ ಅಂತ ಇಂಚಿನ ಗಮ್ಮತ್ತಿ ಓ ದೇವ ನರಮನಿಲ್ಲ ಆತ ಗಮ್ಮತ್ತ ಅಂದದ ಕುಲೆಕಲ್ ವಾ ಜಾಲಿ ಕಮಿಷನ್ ತಿಕ್ಕನಾಯ್ತು ಕಮಿಷನ್ ಕೊಡ್ತಿಜ ಕುಲೆಕಲ್ ಪಂಡ್ ಪೈತ ತೀರ್ನದೆ ತೊಲ್ಲೆ ಅಂತ ಯಾಮನೆ ನಿಕಲ್ ಸುರುವೆ ತೀರ್ದಾರ ಮನೆ ಕುಡೆ ಹೊಡೆದಿ ತೊಲ್ಲು ಬಾರಿ ಗಮ್ಮತ್ತ ಸರಿ ಇತ್ತ ಇರ್ನ ಪುದರ್ ಒಂಜಿ 4 ರಟ್ಟೊಂದು ಇತ್ತ ನಮ್ಮ ಕಾರ್ಯಕ್ರಮದ ಒಂದು ವಿಶೇಷವಾದ ಪನ್ನಾಗ ಪದ್ಮನ್ನ
ಒಂದಿತ್ತೆ ನಮ್ಮ ಕಾರ್ಯಕ್ರಮ ಇನಿ ದಾದಾನ ಒಂದು ವಿಶೇಷ ವಾಯ್ನ ಘಟನೆ ಇತ್ತಂಡ ಸಂಗತಿ ಇತ್ತಂಡ ಅವರೊಂದು ಆಚರಣೆ ಮಲ್ಪನಂಚಿನ ಪನ್ಪುನಂಚಿನ ಕ್ರಮ ನಮ್ಮ ಕಾರ್ಯಕ್ರಮದ ಅಕ್ಕೇರಿ ಇನ್ನಿತ್ತ ದಿನಟ್ ದಾದ ಪಣ್ಣಂಡ ರಡ್ ಮ್ಯಾರೇಜ್ ಆನಿವರ್ಸರಿ ಬೊಕ್ಕೊಂಜಿ ಬರ್ತ್ಡೇ ದಾದ ಪಣ್ಣಂಡ ಕೋಡೆ ಆಕ್ಚುಲಿ ಬರ್ತ್ಡೇ ಎಂಕ್ಲಿಗೆ ಕೋಡೆ ವಿಷಯ ಗೊತ್ತಾನ ಒಂಚೂರು ತಡ ಅಂಡ್ ಅಂಚಡ್ದವರ ನಮ್ಮ ಪನ್ಪಿನ ಕರ್ತವ್ಯ ಬಾರಿ ಒಂಜಿ ಶ್ರೇಷ್ಠ ನಟಿ ತುಳು ರಂಗಭೂಮಿಡು ಅಂಚನೆ ತುಳು ನಾಟಕಲಿಡು ಬೊಕ್ಕ ನಮ್ಮ ತುಳು ಪಿಕ್ಚರ್ಡ್ ಕನ್ನಡ ಚಲನಚಿತ್ರ ಬೊಕ್ಕೊಂಜಿ ಕನ್ನಡ ಧಾರಾವಾಹಿಡ್ಲ ಮಹಾಭಾರತ ಪನ್ಪುನ ಧಾರಾವಾಹಿಡ್ ಬಾರಿ ಶೋಕದ ಪಾತ್ರ ಭೀಷ್ಮನ ಪಾತ್ರ ಮಹಾಭಾರತ ಭೀಷ್ಮನ ದ್ರೋಣನ ಇಂಕ ಒಂಚೂರು ಅಂಚಿಂಚ ಆ ಪಾತ್ರ ಮಲ್ತಿದ್ದೇರು ಬಾರಿ ಶೋಕದ ವರ್ಸಟೈಲ್ ಆಕ್ಟರ್ ಚೇತನ್ ರೈ ಮಾಣಿ ಬಣ್ಣದು ಮೇರ್ನ ಒಂಜಿ ಬರ್ತ್ಡೇ ಕೋಡೆದ ದಿನ ತಾನೆ ಅಂಡ್ ಎಂಕ್ಲಿಗೆ ವಿಶ್ಮಲ್ ಪರ ಕೋಡೆ ಆಯ್ಚಿ ಬಣ್ಣದು ಇನಿ ಕೂಡ ಪಾಡೊಂದಿಲ್ಲ ಎಂಕ್ಲು ಚೇತನನ್ನ ಎಂಗ್ಲ ವಾಹಿನಿದ ಮುಖ್ಯನ ಸಮಸ್ತ ತುಳು ಕಲಾಭಿಮಾನಿ ಬಂಧುಲಿನ ಪರವಾದ ಇರೆಗೆ ಹ್ಯಾಪಿ ಬರ್ತ್ಡೇ ಬಿಲೇಟೆಡ್ ವಿಶಸ್ ಅಂಚನೆ ಇನಿ ನನಂಜಿ ಮದ್ಮೆ ಆದುಪ್ಪಿ ಅದನ್ನ ಮೂಲತನ ಗೊತ್ತಾಗ್ತದೆ ಇತ್ತ ನನಂಜಿ ಜನ ಪಂಡ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಜನಕ್ಲೇನ ಅತ್ಯಂತವಾಯಿನ ಶ್ರೇಷ್ಠತದ ಜೋಕ್ಸ್ ದ ಮುಖೇನ ತೆಲಿಪಾಯಿನಂಚಿನ ಕಲಾವಿದೆ ಅದ್ಭುತ ಕಲಾವಿದೆ ಹಲವಾರು ತುಳು ಸಿನಿಮಾಲಿಡು ನಾಟಕಲಿಡು ನಟನೆ ಮಾಡ್ತಿದ್ದಾರೆ ಒಂದು 30-35 ನಾಟಕ ಜಾಸ್ತಿ ಬರೀತಾರೆ ಆರೆ ಬರೀತಾರೆ ಬೊಕ್ಕ ಜೋಕ್ಲಿಗೋಸ್ಕರ ಒಂದರ ಗಂಟೆದ ನಾಟಕ ಮಾತ್ರ ಬರೀತಾರೆ ಅರುಣ್ ಚಂದ್ರ ಬೀಸಿರೋಡು ಕುಸಾಲ್ದ ಮುತ್ತು ಪನ್ಪುನಂಜಿ ಬಿರೋದು ತಿಕ್ಕದಿದ್ದಾರೆ ಗುಂಗುರು ಕುಜಾಲ್ದಾರ್ ಅರುಣ್ ಚಂದ್ರ ಬೀಸೋಡು ನಮ್ರತ ಮೇರಿನ ಮದ್ಮೆ ಅದು 10 ವರ್ಷ ಅಂಡ್ ಇನ್ನಿತ ದಿನ ತಾನಿ ಅಕ್ಲೆಗೆ ಎಂಕುಲು ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ಎಂದು ಪನೊಂದುಲ್ಲ ಎಂಗ್ಲ ವಾಹಿನಿದ ಮುಖ್ಯನ ಸಮಸ್ತ ತುಳು ಕಲಾಭಿಮಾನಿ ಬಂಧುಲಿನ ಪರವಾದ ಅಕ್ಲೆಗೆ ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ಯಾನೆ ಪುದು ಬಂದಿದ್ದು ಯಾನೆ ಸತ್ಯ ಯಾನೆ ಬೋಲ ಬಂಪುಜಿ ಬಾಯಿ ಉಂಟು ಜಾತಿ ನನಂಜಿ ವಿಷಯದ ಪನ್ನಗ ಬಾರಿ ಒಂಜಿ ಶ್ರೇಷ್ಠವಾಯಿನ ವ್ಯಕ್ತಿ ಮೇರೆಗೆ ಕಲೆಟ್ಲ ಉಳ್ಳೇರು ಸಮಾಜ ಸೇವೆಡ್ಲ ಉಳ್ಳೇರು ಅಂಚನೆ ಬೇತೆ ಬೇತೆ ಕಾರ್ಯಡ್ ಒಂಜಿ ಜನಕ್ಲೆಗ್ ಉಪಕಾರ ಆಪನಂಚಿನ ಕಾರ್ಯಡ್ ಉಳ್ಳೇರು ಪನೊಂದು ಸಮಾಜ ಸೇವೆ ಅರೆಗ್ ಸಮಾಜದ ಒಟ್ಟು ಸೇರಿ ಸಮಾಜ ರತ್ನ ಪನ್ಪುನ ಬಿರುದು ಕೊಡ್ತೀರು ಒಂಜಿ ನಾಟಕ ತಂಡ ನಡಪ ಒಂದುಳ್ಳೇರು ರಂಗ ತರಂಗ ಪನ್ಪುನ ನಾಟಕ ಕಲಾ ತಂಡನ ಪುಟ್ಟು ಪಾಡ್ದು ಐತ ಬೆನ್ನಿ ಬೆನೊಂದು ಮಾತ್ರ ತಂಡ ಐಟು ಸುಮಾರು ಜನಕ್ಲೆಗ್ ಕಲಾವಿದರಿಗೆ ಅವಕಾಶ ಕೊಡ್ದು ಇನಿ ಐಟಿತ್ತಿನ ಕಲಾವಿದರು ಲೋಕರ್ಮೆ ಪ್ರಖ್ಯಾತ ಆತೇರು ಬಣ್ಣ ಐಕ ಕಾರಣ ಸಮಾಜ ರತ್ನ ಲೀಲಾಧಾರ್ ಶೆಟ್ರ್ ಆರ್ನ ಇನಿ ಮದಿ ಮೆದ ವರ್ಷ ಆರ ಆತ ಮಾತ್ರ ತಂದೆ ಆರ್ನ ವಿಶೇಷ ಸಮಾಜ ರತ್ನ ಅಂದು ಪುದರ್ ಬರೋಡು ಬಣ್ಣದ ಕಾರಣದ ಬಣ್ಣದ ಆರೊಂಜಿ ಧರಣಿ ಸಮಾಜ ಸೇವಾ ಸಮಿತಿಯಿಂದ ಪುಟ್ಟು ಮಾಡಿದಿರ ಆ ಐಟ್ ಮಾಂಗಲ್ಯ ಭಾಗ್ಯ ಪಂಡ ಒಂಜಿ ಪಾಪದ ಪೊಣ್ಣು ಜೋಕುಲಿತ್ತಂಡ ಆಡ ಮದಿಮೆ ಆಪನ ಕುಲಿತಿರಂಡ ಒಂಜಿ ಕರೆಮಣಿ ಕೊರ್ಪುನಂಚಿ ಆರ್ಲೆಕ್ಕಡು ಆರ್ನ ಕಾಸಿರ್ ಕರೆಮಣಿ ಕೊರ್ಪುನಂಚಿನ ಬೊಕ್ಕ ಮದಿಮೆಗೆ ಬೂಡತ್ತಿನ ಒಂಜಿ ಸಹಾಯ ಇತ್ತಂಡ ಅವೇನು ಮಲ್ಪುನಂಚಿನ ವ್ಯವಸ್ಥೆ ಮಲ್ಪಿರು ಅಂಚನೆ ಎಲ್ಲಿಯ ಬಡ ಜೋಕ್ಲಿಗೆ ವಿದ್ಯಾಭ್ಯಾಸಗೋಸ್ಕರ ಒಂಜಿ ವರ್ಷಕ್ಕೆ ಈತ ಬಂದು ಫಿಕ್ಸ್ಡ್ ದೀಪಿರ ಅಂಚಿಂತ ಒಂಜಿ ಮಲ್ಲ ಮಟ್ಟದ ಪಣವನ್ನು ದೀಪನಾರು ಅಂಚಿಂತ ಸಮಾಜ ಮುಖಿ ಕಾರ್ಯನು ಮಲ್ಪುನಾರು ಸ್ವತಃ ಕಲಾವಿದೆ ಅಂಚ ನಮ್ಮ ಲೀಲಾಧರ್ ಪನರ ಎಂಕ್ಲಿಗೆ ಮಸ್ತ್ ಖುಷಿ ಆಪುಡು ಮೇರ್ನಳ ಇನಿ ವೆಡ್ಡಿಂಗ್ ಅನುಸರಿ ಆರೆಗೆ ಎಂಕ್ಲ ವಾಹಿನಿದ ಮುಖೇನ ಅಂಚನೆ ಸಮಸ್ತ ತುಳು ಬಾಂಧವರು ನಮ್ಮ ಮುಖೇನ ಹ್ಯಾಪಿ ವೆಡ್ಡಿಂಗ್ ಆನಿವರ್ಸರಿ ಸರ್ ದೇವರು ಆಯುಷ್ಯ ಆರೋಗ್ಯ ಐಶ್ವರ್ಯ ಕೊರದು ನನಲಾತ್ ಕಾಪಾಡು ನನಲಾತ್ ಸಮಾಜ ಸೇವೆ ಮಲ್ಪನಂಚಿನ ಶಕ್ತಿ ಕೊರಡು ಪನ್ಪುನ ಎಂಗ್ಲ ಪ್ರಾರ್ಥನೆ ಅಂಚನೆ ತೆಲಿಪುನ ಪೂರ್ತುಗು ಮುಗಿತನದ ಚುಕ್ಕಿ ಪಾಡ್ನಂಚಿನ ಪೂರ್ತು ಬರ್ತದೆ ಇರಡ ಕೇರ್ನಂಚಿನ ಪ್ರಶ್ನೆಗಳು ಸುಮಾರು ಬಾಕಿ ಉರಿಸಲು ಆತ ಮಾತ್ರ ಅಂತಂದ್ರೆ ಕಾಲರ್ಸ್ ಎಲ್ಲ ರೆಡಿ ಇರ್ತಾರೆ ಎಂಕ್ಲಿಗೆ ದೆತೊನ್ನಂಚಿನ ಟೈಮ್ ಇಜ್ಜಿ ಆಯ್ನ ಹಿಡ್ದವರ ಈ ಪೂರ್ತುಗು ಇಡೆಗೆ ಮುಗಿತೊಂದಿಲ್ಲ ಒಂಜಿ ಒಟ್ಟಿಗೆ ಸೋಲ್ ಮೇಲೆ ಪನ್ಕ ಸೋಲ್ಮೇಲ್ ಮಾತೆರೆಗಳ ಸೋಲ್ಮೇಲ್